24 ಗಂಟೆ 34 ಗಂಟೆ 35 ಗಂಟೆ ಕಂಬಳ ಒಂದುಂಟು ಟೋಟಲ್ ಖರ್ಚು ಮಲ್ತನಂಚಿನ ದುಡ್ಡು 2 ಕೋಟಿ ಮಿತ್ತ 14 ವರ್ಷ 50 ರಡ್ಡ 50 ಎನ್ಮ ಪ್ರೈಸ್ ಮಲ್ದನ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಭಂಡಾರ್ಲಿನ ಕಂಬಳದ ಸಂದರ್ಶನದ ಮೊದಲ ಸಂಚಿಕೆ ಅಂತೂ ಯಾರನಿಕ್ಲು ಭಾರಿ ಸೋಕ್ ಪಾತಿರ್ದಿತ್ತರು 2ನೇ ಸಂಚಿಕೆ ನಾನಾತು ಭಾರಿ ಇಂಟ್ರೆಸ್ಟಿಂಗ್ ಸಬ್ಜೆಕ್ಟ್ಲುಲ್ಲ ಭಾರಿ ಖುಷಿ ಖುಷಿತ ವಿಚಾರವನ್ನು ಪಾತಿರ್ತಾರೆ ಆತೆ ಬೇನದ ವಿಚಾರಗಳು ಪಾತಿರ್ತಾರೆ ಕಷ್ಟದ ವಿಚಾರವನ್ನು ಪಾತಿರ್ತಾರೆ ಕಷ್ಟ ಇತ್ತಂಡಲ್ಲ ನಮ್ಮ ಊರದ ಕಂಬಳ ನಮ್ಮ ಕಂಬಳ ಗೆಲ್ಪೋಡು ಒಂದು ಪನ್ಪುರೇತ ಆ ಒಂಜಿ ಛಲತ ಬಗ್ಗೆ ಎಲ್ಲ ಪಾತಿರ್ತಾರೆ ಇನಿ 2ನೇ ಪಾರ್ಟ್ ನಿಕ್ಲೆಗಾದ ಓಕೆ ಒಂಜಿ ಘಟನೆ ಎಂಕ್ಲೆಗ್ ಲಾಸ್ಟ್ ಟೈಮ್ ಬಂದಿತ್ತಾರೆ ಏರಿಯಾ ಬಂದಿತ್ತಾರೆ ಅವು ಮಸ್ತ್ ಮೊಕೆ ಅಲ್ಪ ಕೆಲವು ಸರ್ತಿ ಐನ ಒಂಚೂರು ಎಡವಟ್ಟ ಅಂದಂಡಲ್ಲ ಜೀವಗಪಾಯ ಅಂದ್ ಒಂಜಿ ಬಾರಿ ಮಲ್ಲ ಪೆಟ್ಟಾತಂದು ಆ ಘಟನೆ ನೀರು ನೋಡು ದಯಗಂದ್ ಬಂಡ ಒಂಜಿ ಎರು ಸಾಂಕುನಕ್ಲ ಸುಮಾರು ಜನ ತೂಪುನಕ್ಲ ಕಂಬಳ ಅಕ್ಲೆಗ್ ದೂರ ಹೊಡ್ದು ತೂದು ಅವು ಅಂಚ ಅವು ಇಂಚ ಅಂದ್ ಬಟ್ ಎರುಕ್ಲೇನು ಎಂಚ ಸಮ ಸಾಂಕೋಡು ಎರುಕ್ಲು ಚೂರು ಎಡವಟ್ಟು ಮಲ್ತಂಡಲ್ಲ ದಾದಾಪುಂಡು ನಮ್ಮ ಪ್ರಾಣಕ್ಕೆ ಕುತ್ತು ಬರ್ಪಂಚಿನ ಪರಿಸ್ಥಿತಿ ಎಲ್ಲ ಉಂಡು ಏತ್ ರಿಸ್ಕ್ ಉಂಡು ಪಂಡ್ರಗೋಸ್ಕರ ಆ ಘಟನೆ ನೆನಪು ಮಲ್ಪಡಿರ ದಾದ ಘಟನೆ ಪಣ್ಣಗ ಈ ಎರು ಉಂಡತಿ ಕಂಬಳದ ಎರುಂದು ಮಂಡ ಐಕ್ಲೆಗೆ ನಮ್ಮ ಆತ್ ಫುಡ್ಡುಲು ಅವು ಕೊರ್ಪುನಂಚಿನ ಫುಡ್ಡುಲು ಉಂಡತಿ ಅವು ಐಕ್ ಶಕ್ತಿ ಆಧಾರ ಬರ್ಪುನಂಚಿನ ಫುಡ್ ಕೊರ್ಪ ನಮ್ಮ ಈ ಕುಡು ಉಂಡತಿ ಅವು ಬಾರಿ ಐಕ್ ಎರುಕ್ಕು ಒಂಜಿ ತಿರ್ಲ್ ಶಕ್ತಿ ಕೊರ್ಪುನಂಚಿನ ಒಂಜಿ ಫುಡ್ ಒಂಜಿ ಬೊಕ್ಕ ಐಕ್ಲೆಗೆ ಈ ಫುಡ್ ಜೀರ್ಣ ಆವಡಂದ ಎಂಕ್ಲಾಯ್ಕೆ ಒಂಜಿ ದಿನೊಟ್ಟು ಒಂಜಿಕೊಂಡೆ ತಾರಾಯ್ದು ಎಣ್ಣೆ ಕೊರ್ಪ ಪ್ಯೂರ್ ತಾರಾಯ್ದು ಎಣ್ಣೆ ಬೊಕ್ಕ ಮೇಲ್ಗ ಏನು ಪೂಜಿದು ಐಕ್ ಅಂಜಿನ ಆತ ಟ್ರೀಟ್ಮೆಂಟ್ ಕೊರ್ನಾಗ ಐಕ್ ಕೆಲಸ ಪೂಜಿದಿಲ್ಲ ವಾರೋಡು ಒಂಜಿ ದಿನ ಗಿಡಾಂಡ ಒಂಜಿ ದಿನ 2 ದಿನ ಕಂಬಳ ಗಿಡ ಅದು ಬೊಕ್ಕ ಒಂಜಿ ವಾರ 5 ದಿನ ಆಜಿ ದಿನ ರೆಸ್ಟ್ ಉಡುಪುಂಡು ಇವರು ಆ ಪೊರ್ತುಡು ದಾದಾಪುಂಡು ಪಂಡ ಐಕ್ ಐನ ವ್ಯತ್ಯಾಸ ಅಂದ್ ಪಂಡ ಐನ ಈ ಐಕ್ ಉಷ್ಣತೆ ಆಪುಂಡು ಬರೋರ ಈ ಉಷ್ಣ ಅದು ಜಾಸ್ತಿ ಹೊಂದಿತ್ತಂಡ ಇವರು ಭಾರಿ ಕೆಲವುದೇರ್ಲು ತಾಡುವ ಒಣ್ಣಾಗ ಅವು ನರಮನೆಗ್ಲ ತಾಡುವ ಇಜ್ಜನ ಎರುಕು ತಾಡುವ ಒಂಜಿ ಎರುಣ್ ತುಣಾಗ ಒಂಜಿ ಎರು ಕೋಪ ಆರ್ಪುಂಡು ಅವು ಐನ ಮಿತ್ತು ಪೋಪ ಆ ಪೊರ್ತುಡು ದಾದಾಪುಂಡು ಪಂಡ ಈ ನಮನ ಐನ ಒಂಜಿ ಎರು ಜೋರು ಮಲ್ಪನ ಎರು ನಮ್ಮ ಒರಿಯೇ ಪತಂಪಾಯರ ಅಲ್ಲಿ 2 ಜನ ಬೋಡು ಬೊಕ ಐಕ್ ಜಾಸ್ತಿ ತಾಡ್ನ ಎರುಕು ಪಣೆ ಪಾಡೋಡು ಇಂಚ ಕೊಂಬು ಕೊಂಚ ಪಣೆ ಪಾಡ್ನೆ ಅಂದು ಉಂಡು ಅವು ಉಂಡು ನಮಡ ಅವು ಆ ಪಣೆ ನಿಂಚ ಕೊಂಬು ಪಾಡೋಡು ಪಾಡದು ಐನ 2 ಜನನೇ ಪತಂಪೋಡು ಬಲ್ಲಿಂಚ ಪಾಡದು ಎದುರು ಮುಕ್ದಾಲ್ ದಾಡಿ ಕೊಂಚ ಅಡ್ಡ ಬಲ್ಲು ಪಾಡದು ಐಕ್ ಪತಂಪೋಡು ದಯನ್ ಬಂಡ ಅವು ನಮ್ಮ ಶೇಪು ಅವು ವಾ ಪೊರ್ತುಡು ಅವು ನರಮಣನ ಮಿತ್ತು ಬರಪುಂಡು ಇಜ್ಜಿನ ಎರುಕ್ಕು ಕುಡೊಂಜಿ ಹೊರ್ತ ಮಿತ್ತು ತಾಡ್ರೆ ಪೋಪುಣು ಅನುಪುನ ಉಂಡತಿ ಅವು ನಂಗೆ ಗೊತ್ತಾವೊಂದಿಚ್ಚಿ ದಯನ್ ಬಂಡ ಅವು ತಿಂದದ ಆತು ನೆಟ್ಟಿಪ್ಪುವ ಇಂಟ್ರೆಸ್ಟೆಡ್ ಉಪ್ಪುವ ಒಂಜನೆ ಒಂಜಿ ತುಣ ಕೋಪ ಆರ್ಪುಂಡು ಅವ್ರು ರಪ್ಪ ಪೋಣಾಗ ನಮ್ಮನ ಒರಿಯಾಣ ತಾಕತ್ ಯಾರಂದ ಏರುನು ಒಂಜಿ ಎರುನು ಪತ್ತೋಣ ನಮ್ಮನ ಒರಿಯಾಣ ತಾಕತ್ ಖಂಡಿತ ಯಾರುಚ್ಚಿ ಏತ್ ಗಟ್ಟಿದ ಜವಣ ಯಾರದಲ್ಲ ಒಂಜಿ ಎರುನು ಒರಿಯಾಗ ಪತ್ತದು ಅಂತ ಯಾರ ಖಂಡಿತ ತೀರುಚ್ಚಿ ಐಕ್ 2 ಜನ ಬೋಡು 2 ಜನ ದಯ ಬೋಡು ಒಂದು ಬಂಡ ಒರಿಯಾಣ ಬಲ್ಲ ತತ್ತನ ಒರಿಯಾಣ ಕೈಟು ಪುಡತಿ ಐಕೋಸ್ಕರ ನಮ್ಮ 2 ಜನ ఆయన జాగ్రత్త పతంపోడు అనుకున్న ఉద్దేశ అంచ జవ ఎంక ప్రాణ తాండను అనుకున్న అವು దాదే తాండు అన్నాಗ ಅವು ಆತ ನೆಟ್ಟಿತ್ತು ಅಹಂಕಾರ ಹೊಡಿತಾನೆ ಇವರು ಬಂದಾಗ ಅವಳು ಕೊಡೊಂಜಿ ಇರೋಣ ಎಂಗಲ್ಲ ಅವಳು ಆಪೆ ಕಡ್ದಿತ್ತ ಅವು ಬೆದ್ರ ಪಾಡದು ಪತವ ಮಣ್ಣಾಗ ಎಂಗಲ್ಲ 6 ವರಿಯೇ ಪತವ ಹತ್ತೀರಿ ಯಾನ 2 ಜನ ಪತವ ಹೊಡದು ಪಣದಿತ್ತ ಬಕ್ಕಾಕ್ಲಿ ಇವರು ಕೊರ್ನಾಕಲ್ಲ ಪಣಿತೀರಿ ನಮ್ಮಡ ಐಕೊಂಜಿ ಎಂಕಲ್ ಬುಕ್ಕೊಂಜಿ ಇಂದು ಮಲ್ಪ ಈ ಮುಂಕದ ಬಲ್ಲದ ಜತೆಟ್ಟು ಒಂದು ಚೆಪ್ಪುದ ಬಲ್ಲು ಪಾಡುವ ಅವು ದಾಯ ಪಾಡುವ ಅಂದ್ ಪಂಡ ಕಂಟ್ರೋಲ್ ಮಲ್ಪೆರ ಪಡೋದು ಅವು ಪಾಂಡೆ ಇರಕ್ಕು ಬೇನೆ ಜಾಸ್ತಿ ಬರ್ಪುಂಡು ಅವೇನು ಪಾಡ್ದು ಪತ ಬರ್ತನ ಇವರು ಎಜ್ಜೋರ್ದು ಇರುಲ್ಲ ಕಂಟ್ರೋಲ್ ಹಾಪುಂಡು ಅಂಚ ಆಣಿ ದಾದಾತನ ಮಂಡ ಉಂಡತಿ 6 ವರಿಯ ಪತ ಹತ್ತೀರಿ ವರಿ ಪತ ಅಣ್ಣ ಕುಡೊಂಜಿ ಎರು ಉಂಡು ಅವಳು ಎದುರಿತನತಿ ಈ ಎರು ಸೀದಾ ಐನ ಮಿತ್ತು ಬೋಣ ಮೇರೆ ಒರಿಯ ಪತ ಅಂಡ್ರೆ ತೀರ್ಜಿ ಅಪ್ಪ ಯಾನ್ ಮೂಲೆ ಇತ್ತೆ ಇಲ್ಲ ಅಲ್ಲಿ ಇಪ್ಪನಾಗ ಯಾನ್ ಆರೆಗೆ ಅವ ಎರು ತಿಕ್ಕಿ ಜೋಣದ ಆರೆಗೆ ಜೋರು ಅಲ್ ಬೇರೆ ಬಿರ ಆತನ ಅಪ್ಪ ಯಾನ್ ಈ ಒಂಜಿ ಬಲ್ಲ ಅರ್ನ ಕೈಡ್ದು ಬಿಡ್ರನೆ ಯಾನ್ ಪತಂಪ ಪತಂದ್ ಹೋದ ಆನಾಗ ಎರುದಾದ ಆಳ್ತನ ಮಂಡ 6 ತೀರ್ಥ ಜಾಲ್ಡು ಒರಿಯರಿ ಯಾನ್ ಮಿತ್ತು ಒರಿಯ ಅವು ಆ ಎರುತ್ತ ಕೋಪ ಎರು ತಿಕ್ಕಿ ಜತ್ತ ಅಂದ್ ಪುನಃ ಎನ್ನ ಮಿತ್ತು ಬತ್ತನ ಎನ್ನ ಮಿತ್ತು ಬತ್ತದು ಯಾನ ಅಂತ ಸಾಂಕುಣ ಇರುವತ್ತಿ ಅಂಚ ದಾಲ 10 ಜೋರು ಮಲ್ಪ ಅಂದ ಅನ್ಪುನ ಒಂಜ ಸಡ್ಡಿಯಡು ಪತ್ಯರ ಪೋಯ ಅಂಚ ಅವು ಐಕ್ ಅವು ನಾ ಸಾಂಕುಣ ಏನೇ ಅಂತಂಡ ಅವು ಉಂಚ ಅಂದು ಅನ್ಪುನದಾಲ ತಿಕ್ಕಿಜ ಐಕ್ ಕೋಪ ಆತಂಡು ತಾಂಡು
ನಮ್ಮ ಅಂಚ ಮಸ್ತ್ ಪೆಟ್ಟಾತನ ದಯವಂಡ ಈ ಜಾಲ್ಡೆ ನಾನು ಒಂಜಿ ಸುತ್ತು ಕೊಣತು ನಾವು ಇಡೀ ಒಂಜಿ ಸುತ್ತು ಕೊಣತು ಜನ ಎತ್ತಿತ್ತೀರಿ ಜನ ಇತ್ತೇರಿ ಬೆಳೆದ ಕ್ಲಾಸ್ 10-15 ಜನ ಇತ್ತೀರಿ ಟೋಟಲ್ 15 ಜನ ಇತ್ತೀರಿ ಒಂಜಿ ಸುತ್ತು ಬನ್ನ ಇಟ್ಟಲ್ಲ 15 ಜನ ಇತ್ತೀರಿ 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 ದಾಲನ್ ಪರಾಯ್ಜಿ ಆಕಲೆ ಹಿಡ್ದು ಆ ಪಂಡ ಆಕಲೆಗ ಐನ್ ಓಲ್ ಪತ್ತೋಡು ಆತ್ ಆ ಐನ ಒಂಜಿ ಇಂದು ಉಂಡತಿ ಆ ಏವ್ರ ಐಕೊಂಜಿ ಐನ ಇಂಟ್ರೆಸ್ಟೆಡ್ ಅವು ಮಲ್ತನ ಕೋಪನ್ ತುಣಾಗ ಜನಕ್ಲೆ ಕೈತಾಲ್ ಬರ್ರೆ ಪೋಡಿಗ್ಯಾವ್ ಅವು ಆ ನಮ್ಮನೆದ ಒಂದು ಮಲ್ತು ಅಂತಂದು ಅಂಚ ಅಪ್ಪಗ ಎಂದಾದ ಮಲ್ತೆ ಅಂದ್ ಬಂಡ ಆರು ಒಂಜಿ ಬಲ್ಲಡ ಆರು ಪತ ಅಂತೀರಿ ಶೆಟ್ರ್ ಪತ ಅಂತೀರಿ ಕುಡೊಂಜಿ ಆನು ಬೂರ್ನಾಗ ಈ ಮೂಕದಾಲ ಕೈಕ್ ತಿಕ್ಕಂಡ್ರಿ ಈ ಒಂಜಿ ಕೈ ಇಟ್ಟು ಆನು ಬುಡ್ನೆ ಇಜ್ಜಿ ಮೂಕದಾಲ ಅಂಚ ಅವು ಏನಾನು ಜಾಲ್ಡಿನೇ ಒಯ್ತಿರು ಸುತ್ತು ಮಲ್ತಂಡು ಆತಿ ಹೊರತು ಕೊಂಬುಡು ತಾಡ್ರೆ ಐಕ ಆಯ್ಚಿ ಪಂಡ ಒಂಜಿ ಬಲ್ಲ ಆರಣ ಕೈ ಇಟ್ಟಿತ್ತು ಒಂಜಿ ಬಲ್ಲ ಎಂಡ ಮೂಕದಾಲ ಇತ್ತಂಡು ಐಕ ಕೊಂಬುಡು ತಾಡ್ರೆ ಆತಿ ಅಂಚಾನ ಶೇಪ ಇಜಿಂದ ಅವು ಎರು ತಾಡ್ದು ಇತ್ತನ ಉಂಡಾತಿ ಭಾರಿ ಕಷ್ಟ ಒರಿ ಓಲಾಲ್ ಒಂಜಿ ಅಂಗ ಪೊಲಿ ಅಂದೆ ಒರಿಪುನ ಬಾರಿ ಬಂಗ ಮಾತ ಅವು ಜನಕ್ಕಲು ಮಾತ ಪಣ ಅಂತೀರಿ ನಿಕ್ ಅವಶ್ಯ ಇತ್ತನ ಮಾರೆ ಒರಿದೈ ಮಾಂತೇರ್ಲ ಪಣ ಅಂತೀರಿ ಎರುತಾಡಂದು ಇತ್ತಂಡ ಅವು ಒಂಜಿ ನಮಕ್ ಒಡಕ್ಕಿ ಜಂದೆ ಸರಿಯಾಪನ ಎಂದು ಅನ್ಪುಣ ಬಾರಿ ಕಷ್ಟ ಪಣ್ಣಾಗ ಐಕ ಆತ ಸಾಮರ್ಥ್ಯ ಉಂಟು ಐಕ ನಮ್ಮನ್ನು ಒರಿಯರಿ ಅನ್ನಮಂತ ಅವು ಗೆನ್ಪುನ ಅಂಚಿನ ಒಂಜಿ ಶಕ್ತಿ ಹೊತ್ತು ಐಟ ಜಾಸ್ತಿ ಶಕ್ತಿ ಉಂಡ ಐಟ ಓಕೆ ಎರುಕುಲಿನ ಸಾಂಕುನದ ಬಗ್ಗೆ ಪತ್ತೇರಿದ್ರು ಎರುಕುಲಿನ ಸಾಂಕುನಂದು ಪಂಡತ್ತೆ ಎರುಕುಲೆಗ್ ಡೈಲಿ ದಾದ ಮತ ಸ್ಟಾರ್ಟ್ ಬಲ್ಪುಡ್ದು ಬಯ್ಯ ಮುಟ್ಟದ ದಿನಚರಿ ಎಂಚ ಎರುಕುಲಿನ ಸಾಂಕುನ ಕಂಬಳದ ಟೈಮುಡು ಕಂಬಳ ಇಜ್ಜನ್ನ ಟೈಮುಡು ಕಂಬಳ ಇಜ್ಜಂದ್ರ ಟೈಮ್ ಹುಡ್ದು ಅದೇ ಗೊತ್ತುಂಡೆ ಒಂಜಿ ಮಧ್ಯಮ ಆಯ್ಕೆ ಕುಡುಗಂತ ಕಮ್ಮಿ ಕೊರ್ದು ಬೊಕ್ಕ ಐನ ದಿನೊಟ್ಟು ಹೊರ ದೆಕ್ಕುವ ಐನ ಹಿಡ್ದು ಬೊಕ್ಕ ಅವೇ ವಾರಗು ಅದೇ ದಿನೊಟ್ಟು ಒಂಜಿ ಸಾರಿ ದಿಕ್ಕುನು ಮಾತ್ರ ಈಗ ಬೆಂದ್ರಿ ಗಿಂದ್ರದ ಅಂತ ಮಲ್ಲ ಒಂಜಿ ಅನ್ಪನ ಮಲ್ಲ ಪೂಜೆ ಒಂಜಿ ಸರ್ತಿ ಎಣ್ಣೆ ಪೂಜೆ ಆಗ ಒಂದು ಕಂಬಳರ್ದು ದುಂಬುದ ಒಂಜಿ ಆಜಿ ತಿಂಗೊಳ್ಳುದ ಟೈಮ್ ಉಡು ಬುಕ್ಕ ಐಕ ಒಂಜಿ ಫುಡ್ ಮಾತ ಲೆಕ್ಕದ ಕೊರ್ಪ ಜಾಸ್ತಿ ಆ ಕಂಬಳದ ಟೈಮ್ ಉಡು ಕೊರ್ಪುನಾತು ಫುಡ್ ಕೊರಂಡ ಅವು ನಮ್ಮನ್ನು ಕಂಟ್ರೋಲ್ ಮಾಡ್ಬೇರೆ ತೀರಂದ ಐನು ಕಂಟ್ರೋಲ್ ಮಾಡ್ಬೇರೆ ಮಾಡಿ ತೀರಂದ ಐಗೋಸ್ಕರ ಕಮ್ಮಿ ಫುಡ್ ಕೊರ್ದು ಐಕ ಬೇಲೆ ಅಂತ ಜಾಸ್ತಿ ಕಂಡ ದಪ್ಪ ರೈತನ ದಪ್ಪು ಆ್ಯಂಕಲು ಎರುಕು ಇತ್ತೆ ಸಾಗೋಳಿಗೆ ದಪ್ಪು ಉಡತಿ ಒಂಜಿ 2 ಜನ ಮಲ್ತು ದಪ್ಪ ಎರಲಾಪುಂಡು ಗಿಡವಿನ ಉಂಡತಿ ಬಜಿ ಗಿಡ ಎರನೇ ಅತ್ತು ಕಂಡ ದಪ್ಪ ಎರಲಾಪುಂಡು ಅಂಚ ಅವು ಕಂಬಳ ಇಜ್ಜಂದ್ರ ಟೈಮ್ ಉಡು ಕಂಬಳ ಇಪ್ಪುನ ಟೈಮ್ ಉಡು ಕಾಂಡೆ ಎರುಕು ಒಂಜೊಂದು ಕೊರ್ಪ ಫಸ್ಟಿಗೆ ನೀರು ಕೊರ್ಪ ಕಾಳಿ ನೀರು ಪರ್ರೆ ಐನ ಹಿಡ್ದು ಬೊಕ್ಕ ಬೈ ಪಾಡುವ ಐಡ್ದು ಬೊಕ್ಕ ಐಕೆ ಬಲ್ಪು ಕೊಂಚ ಕುಡುಗೊರ್ರಂಡು ಪಣ್ಣಾಗ ಐನ ಸೈಜ್ ಪ್ರಕಾರ ಮಲ್ಲ ಎರ್ಕೊಂತ ಮಲ್ಲ ಜಾಸ್ತಿ ಕುಡು ಎಲ್ಲಿ ಎರ್ಕೊಂತ ಕಮ್ಮಿ ಕುಡು ಅಂತ ಸಾಮಾನ್ಯ ಎವರೇಜ್ ಒಂಜಿ 2.5 kg ಇದ್ದು 3 kg 4 kg ಮುಟ್ಟ ಒಂಜಿ ಕುಡುಕೊರ್ಡು ಹಾಕುಡು ಈ ಕಂಬಳ ಟೈಮ್ ಉಡು ಬಲ್ಪು ಬೈಯಾಗ ರಡ್ಡು ಪೊರ್ತು ಕೊರ್ರಂಡು ಕಾಂಡೆವರ ಕೊರ್ರಂಡು ಒಂಜಿ 2 kg ಪಿರ ಬೈ ನೀರು ಪೂರ ಕೊರ್ದಾದು ಪಿರ ಕಟ್ರ ಉಂಡು ಪಿದಾಯಿ ಒಂಜಿ ವಾಕಿಂಗ್ ಮಲ್ತು ಕಟ್ರ ಉಂಡು ಐನು ಕಟ್ಟದು 1 ಗಂಟೆ 2 ಗಂಟೆ ಐಕ್ ವ್ಯಾಯಾಮ ಕೊರ್ರಂಡು ಐನ ಹಿಡ್ದು ಬುಕ್ಕ ಕೊಣದು ಬತ್ತದು ದೊಂಬುಡುಪುನತಿ ಸ್ವಿಮ್ಮಿಂಗ್ ಪೂಲ್ ಉಂಡೆಂಗಲ್ಲ ಐಟ್ ಮೀಂದಾಯರಂಡು ಒಂಜಿ 10 ಸುತ್ತು ಆ ಕೆರೆಕ್ ಸುತ್ತ ಮೀಂದಾಯರಂಡು ಐನ ಹಿಡ್ದು ಬೊಕ್ಕ ವಾಪಸ್ ಒಂಜಿ ಎಲ್ಲೆ ಗುಂಡಿ ಉಂಡು ಪಿಗುಡೊಂಜಿ ಗುಂಡಿ ಉಂಡು ಆ ಗುಂಡಿಡ್ ಪೊರ್ಲು ದೆಕ್ಕಿಯರಂಡು ಸಾಬೂನು ಪಾಡ್ದು ಪೊರ್ಲು ದೆಕ್ಕಿಯರಂಡು ಸಾಬೂನು ಪಾಡ್ದು ದೆಕ್ಕದು ಕೂಡ ಬೆಂದ್ರು ಮೈಪೇರಂಡು ಬೆಂದ್ರು ಪಡ್ರಂಡು ಬೆಂದ್ರು ಮಾತ ಪಾಡ್ದು ಕೊಣತದು ಕಿದೆಟ್ ಕಟ್ಟದು ಐಕ್ ಪೊರ್ಲು ಮಾಲಿಶ್ ಮಲ್ತು ಎಣ್ಣೆ ಪಡ್ ತಿಕ್ಕರಂಡು ಪ್ಯೂರ್ ತಾರ ಇದೆ ಎಣ್ಣೆ ಇಡೀ ಮೇಲ್ಗೆ ಮಾಂತ ಇಡೀ ತಿಕ್ಕ್ಯಾರಂಡು ತಿಕ್ಕದು ಇದಕ್ಕೆ ಫ್ಯಾನ್ ಪಾಡ್ದು ಬುಂಡು ಆರಾಮ ಜೊತೆ ಉಂಪ ಬೊಕ್ಕ ಬೈಯಾಡು ಕೂಡ ಅರ್ಧ ಗಂಟೆ ದಪ್ಪರಂಡು ತೀರ ಈತ್ ಸೌಲಭ್ಯ ಇಲ್ಲದ ಜೋಕ್ಲೆಗಳ ಕೆಲವು ಸರ್ತಿ ತಿಕ್ಕು ಜಾಂದ್ ತಿಕ್ಕಂದು ದಯನ್ ಬಂಡ ಅವೀರೆಗೆ ಜಿಲ್ಲೆದ ಕಂಬಳಾಡು ಪ್ರಥಮ ದ್ವಿತೀಯ ಸ್ಥಾನ ಪಡೆ ಹೊಡೊಂದಿತ್ತಂಡ ಆತ ಕೆಲಸ ಮಲ್ತ ಜಾಂದಿತ್ತಂಡ ಒಂಜಿ ಕಂಬಳಾಡು ಪಾರು ಒಂಜಿ ಕಂಬಳಾಡು ಪಾರಂದ ಆ ಒಂಜಿ ಟ್ರೀಟ್ಮೆಂಟ್ ಐಕ್ ಆಪುನಂಚಿನ ಆರೋಗ್ಯಕರವಾಯಿನಂಚಿನ ಫುಡ್ಡು ಆರೋಗ್ಯಕರವಾಯಿನಂಚಿನ ಐಕ್ ವ್ಯವಸ್ಥೆ ಆಯ್ನ ಒಂಜಿ ಮೀಪವನ ಆಯ್ನ ಬಕ್ಕ ಐಕ್ ಎಣ್ಣೆ ಪಡ್ನ ಬಕ್ಕ ಐಕ್ ಫ್ಯಾನ್ ಕೊಡ್ದು ಇಲ್ಲಡ ಉಮಿಲಿ ಕಿದೆಟ್ಟು ಜಾಸ್ತಿ ಉಪ್ಪುವ ಅವು ಬಂಡ ಕಿದೆಟ್ಟು ಜಿಪ್ಪುವ ಪಡಿಕೆ ಆಯ್ಪು ಒಂದು ಮಾತ ಪಾಡುವತ್ತಿ ಅಪ್ಪಾಗ ಆಯ್ತು ಉಮಿಳಿ ಜಾಸ್ತಿ ಬರ್ಪುಂಡು ಎಣ್ಣೆ ತಿಕ್ಕನೆಲ್ಲ ಉಮಿಳಿದ ಅಂಶ ಜಾಸ್ತಿ ಉಪ್ಪುಂಡು ಅವು ತುಚ್ಚಿದ ಐಕ್ ಜಪ್ಪರ ಉಡುಪುಜ ಈ ಫ್ಯಾನ್ ಪಾಡದಿತ್ತಂಡ ಫ್ಯಾನ್ ಐಕ್ ವ್ಯಾಯಾಮಲ ತಿಕ್ಕೊಂಡು ಉಮಿಲಿ ಪೂರ ದೂರ ಪೋಪ ಅಂಚಿನ ಸಿದ್ಧತೆ ಬೋಡ ಕಂಬಳ అయితే ఈత ఖర్చు కుడు ఆయన మాలిష్ మనుపు నాయక స్విమ్మింగ్ పూల్ అవు పూరందు గెలుపు ಒಂಜಿ ಭವನ ಬಂಗಾರು ಸರಿ ಈತ ಖರ್ಚು ಒಂದು ಈತೆ ಎಂದೇನು ರಡ್ಡೆನ ತುಲನೆ ಮಲ್ತ ತೂಂಡ ಈ ಖರ್ಚಿದ ಒಂದೇ ಜಾಸ್ತಿ ತಿರ್ತು ಒಂದುಂಡು ಪ್ರೈಸ್ ವಿನ್ ಆಪುನು ಇಜ್ಜೆ ಪಂಡ ಮಲ್ಲ ವಿಷಯ ಅವು ಎಂಚ ಈತ ಪ್ರತಿಷ್ಠೆ ಅದು ಎಂಚದ ತೊನ್ನ ಕಂಬಳದ
ಅದೇ ಅವು ದಾದೇನ್ ಬಂಡ ಈ ಕಂಬಳದ ಪ್ರತಿಷ್ಠೆ ಅಂದ್ ಬಂಡ ಈ ಕಂಬಳಾಗ ಆ ಪೋದು ಆ ಸ್ಪರ್ಧೆಡ್ ಉಂಡತಿ ಒಂಜಿ ಇರುಕಟ್ಟದ್ದು ಆ ಸ್ಪರ್ಧೆಡ್ ಭಾಗವಹಿಸವನ ಅಂಚಿನ ಒಂಜಿ ಈ ಆ ಇರುತ್ತ ಯಜಮಾನ್ಯಾಗ ಆ ಒಂಜಿ ಚಟ ಅಂದ್ ಅನ್ಪೇರ ಈಗ ಕಂಬಳ ಅಂದ್ ಅನ್ಪನ ಉಂಡತಿ ಅವು ಆಯನ ಒಂಜಿ ಒಂದು ಆತ್ಮಶಕ್ತಿಡ್ ಎಂಕ್ ಒಂಜಿ ದಿನ ಆಯಿರೋಣ ಆಕೋಡೆ ಅಂದ್ ಅನ್ಪನ ಅಂಚಿನ ಒಂಜಿ ಚಟ ಉಪ್ಪುಂಡು ಛಲ ಆ ಛಲಕ್ಕೂ ನಮ್ಮ ಪೊಯ್ ಬೆಟ್ಟಿಗೆ ಖರ್ಚು ವೆಚ್ಚದ ಯೋಚನೆ ಬರೋಂದಿಜ್ಜಿ ದಾಯನ್ ಬಂಡ ಇನಿ ನಮ್ಮಣ ಒಂಜೇರು ಎಂಕ್ಲೆಂಕ್ಲೆಗ್ ಬಾರಿ ಫೈಟ್ ಬರ್ಪಡೇರು ಇರುಬೈಲ್ ಪಾಂಡಿಲ ಬಡ ಪೂಜಾರ್ನೇರು ಬೊಕ್ಕ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ್ನ ಬೊಕ್ಕ ಒಂಜಿ 2-3 ಜೀರ್ಲ್ ಒಂಜಿ 5-6 ವರ್ಷಡು ಪ್ರಥಮ ದ್ವಿತೀಯ ಸ್ಥಾನ ಪಡೆದು ಬಾರಿ ಒಂಜಿ ಪುದರಡುಲ್ಲ ಆ ಏರುನ ಹಾಕೋಡುದು ಅನ್ಪನ ಅಂಚಿನ ಒಂಜಿ ನಮ್ಮಡಲ ಒಂಜಿ ಛಲ ಉಪ್ಪುಂಡು ಆ ದೃಷ್ಟಿಗೆ ಓಡೋದು ಅವು ಖರ್ಚು ವೆಚ್ಚ ನಮ್ಮತ್ತು ಒಂದಿಚ್ಚ ಆ ಏರುನ ಹಾಕಿದ್ರೆ ನಮ್ಮಲ್ಲ ಒಂಜಿ ದಿನ ಫೈನಲ್ ಪೋಡುದು ಅನ್ಪನ ಉದ್ದೇಶಪೂರ್ವಕವಾದ ಅಂಚಿನ ಕೆಲಸವನ್ನು ಮಲ್ತೊಂದಿಲ್ಲ ಒಂಜಿ ಎರುನು ಟ್ಯಾಲಿ ಬದಲ್ತದ್ದು ಒಂಜಿ ಎರು ಪಾಡುದು ಒಂಜಿ ಎರು ಗಿಡದು ಅವು ಐನ ಟೈಮ್ ಇಸ್ ಜಾಸ್ತಿ ಇತ್ತದ ಆ ಎರುನ ಹಾಕೋಣ ಅಂಚಿನ ಮಾತ ಈ ಸ್ಟ್ರಾಟಜಿ ಮಲ್ಪೆರ ಏದ್ ದಿನ ಬೋಡು ಎಂಚ ಸ್ಟ್ರಾಟಜಿ ಮಲ್ಪರು ಈ ಸರ್ತಿದ ಈ ವಾರದ ಕಂಬಳ ಉಂಡು ಬರ್ಪಿ ವಾರ ನಿಖಲ್ ಸ್ಟ್ರಾಟಜಿ ಮಲ್ತೊಂದು ಪೋಪರು ಅವೆಂಚ ಅವೇದೆ ಇರೆಗೆ ಈತ ಎಂಕಲ್ನ ಒಂಜಿ ಈತ ಒಂದು ಏರು ಅರ್ಗಿಲ್ದ ಒಂಜಿ ರಾಜಿ ಉಂಡು ಕೂಡ ಒಂಜಿ ಕೊಡ್ಡಿ ಉಂಡು ಎಂಕಲ್ದ ಈ ಕೊಡ್ಡಿಯಲ್ಲ ಅವಲ ಆ ಟೈಮ್ ಇಸ್ಡ್ ಏರು ಪಾರು ಜಾವೇ ಇರು ಇನ್ನಾಪುಂಡು ಈತ ಎದುರುದೇರು ಇನ್ನಾಪುಂಡು ಎಂಕಲ ಸಾಲ್ಟ್ ಬತ್ತಿನಂಚಿನ ಏರು ಒಂಜಿ ವಿನ್ನಾಂಡು ಅವು ವಿನ್ನಾಂಡ ಇತ್ತೆ ಆ ಏರುನ ಆಪಡ್ದ ನಮ್ಮನ ಪಾಯಿಂಟ್ ಉಪ್ಪುಂಡು ಅಲ್ಪ ರೇಸರ್ ಪಾಯಿಂಟ್ ಉಂಡು ಆ ಪಾಯಿಂಟ್ ಇಡಿ ಏತ್ ಪಾಯಿಂಟ್ ಇಡಿ ಇರು ಸೋತುಂಡು ಒಂದು ಇತ್ತೆ ಎಂಕಲ್ನೇರು ಈತ ಇರುಬೈಲ್ಲ ಎಂಕಲ್ನಲ್ಲ ಅಣ್ಣಗ ಪಾಯಿಂಟ್ ಇಡಿ 8 ಪಾಯಿಂಟ್ ಆಜಿ ಪಾಯಿಂಟ್ ಇಡು ಮತ್ತೆ ಇರು ಸೋತೊಂದು ಉಂಡು ಆಜಿ ಪಾಯಿಂಟ್ని ಎಂಚ ಇಂಪ್ರೂವ್ ಮಲ್ಪಡೆ ನೆಕ್ಸ್ಟ್ ಕಂಬಳಾಗ ಅಂತ ಅನ್ಪುನ ಒಂಜಿ ಎಂಕಲ್ಡ ಒಂಜಿ ಲೆಕ್ಕಾಚಾರ ಒಪ್ಪುಂಡು ಒಂಜಿ ಇರುಕ್ಕು ಫುಡ್ದ ಮಿಸ್ಟಿಂಗ್ ಅತ್ತನ ಇರುಕ್ಕು ವ್ಯಾಯಾಮ ಕೊರ್ನ ಕಮ್ಮಿ ಆದ ಅತ್ತಂದ ಇತ್ತನ ಈಪೆದೇರು ರಡ್ಡಿ ರೊಟ್ಟಿತ ರಡ್ಡಿಯರು ಒಂಜಿ ಲೆಕ್ಕ ಪಾರೋಡತಿ ಆ ಟೈಮ್ ಒಂಜಿ ಕಮ್ಮಿ ಪಾರೋಡ ಜೋಡಿಡು ಒಂಜಿ ಕಮ್ಮಿ ಪಾರೋಣ ಅಂದ್ ಅಪ್ಪ ಕಮ್ಮಿ ಪಾರೋಣ ಇರೋನು ರಪ್ಪ ಎಂಗಳು ಚೇಂಜ್ ಅಲ್ಪ ನೆಕ್ಸ್ಟ್ ಕಂಬಳಾಗ ಅನಾಗ ಈ ಎರಡ್ದೆ ಇನಿ ಅವು ಕಂಬಳ ಪೋಯಿನ ಹಾಲಾಂಡ್ ಎರು ಆಜಿ ಪಾಯಿಂಟ್ ಇಡ್ ಪೋಯಿನ ಈ ಎರಡ್ದು ಮೋಸ ಅಪ್ಪ ಆಜಿ ಎರುಕು ಎಲ್ಲ ಈ ಬುಕ್ಕೊಂಜಿ ಎರುನು ಪಾಂಡ ದಾನೆ ಅವು ಅಂತ ಅನ್ಪಣ ಒಂಜಿ ಲೆಕ್ಕಾಚಾರ ಒಪ್ಪುಡು ಎಂಕಲ್ಡ ಅವೇನು ಪಾಡುವ ಅಂಚ ಮಲ್ತದು ಒಂಜಿ ಟ್ಯಾಲಿ ಮಲ್ತದು ಮಲ್ಪ ಅಪ್ಪಾಗ ಅವೇನು ದಾದ ಗೊತ್ತುಂಡೆ ಕೆಲವೆರಡ ಒಂದು ಉಪ್ಪುಂಡು ಕಂಬಳ ಗಿಡನಾಗ ಪಣ್ಣಾಗ ಈರೆಗೆ ಯಾನು ಗಿಡಾರ ಕೊರಪೂಜಿ ಎನ್ನ ಇರು ಬೋಡ್ದಾಂಡೆ ಇರು ದುಡ್ಡು ಇದ್ದಿತ್ತೊನ್ಲೆ ಈತ ಎನ್ನ ದುಡ್ಡು ಈತ ರೇಟ್ ಎನ್ನ ಇರುಕ್ಕು ಆತ ದುಡ್ಡು ಕೊಡ್ದಿತ್ತೊನ್ಲೆ ಈರೆಗ ಬೋಡುಂದಾಂಡ ಏನು ಗಿಡಾರ ಕೊರಪೂಜಿನು ಅನ್ಪಣ ಅಂಚಿನ ಕೆಲವರನ್ನ ಇರುತ್ತೆ ಯಜಮಾನಿಯರ್ನಕಲ್ನ ಅಂಚಿನ ಶಬ್ದಲು ಉಳ್ಳ ಅಪ್ಪಾಗ ಆಯ್ಕೆ ನಮ್ಮ ಆಲೋಚನೆ ಅಲ್ಪಡಪ್ಪ ನಾವು ಎಲ್ಲೇ ದುಡ್ಡು ತಿಕ್ಕುಜಿ ಒಂಜಿ ಎರು ಇನಿ ಉಂಡತಿ ಸ್ಪರ್ಧೆಡ್ ಫೈನಲ್ ಪೋಪನ ಅಂಚಿನ ಒಂಜಿ ಎರು ಸ್ಪರ್ಧೆಡ್ ನಮ್ಮ ಹೊಂದಾಣಿಕೆ ಮಲ್ತದ್ದು ರಡ್ಡಿ ಎರುಲ್ಲ ಒಂಜಿ ತೊಳನ ಮಲ್ತದ್ದು ಫೈನಲ್ ಪೋಪನ ಅಂಚಿನ ಎರು ಮಲ್ಪೊಡ್ದಂಡ ಖರ್ಚು ವೆಚ್ಚ ಮಸ್ತ್ ಉಂಟು ಏತುಂಡು ಸರ್ ಒಂದು ಅಂದಾಜಿ ಇನಿತ ರೇಟೆಡ್ ಒಂಜಿ 10 ಲಕ್ಷ ಒಂಜಿ ಎರುಕು ಒಂಜಿ 10 ಲಕ್ಷ 12 ಲಕ್ಷ ರೂಪಾಯಿ ರೇಟ್ಗೆ ಬರೋದು ಪೇಟದಾಕಲ್ ತೂಡಿ ಇಂಟರ್ವ್ಯೂ ಪೇಟದಾಕಲ್ ತೂಡಿ ಇಂಟರ್ವ್ಯೂ ಒಂದು ದೇವಂಡ ಒಂಜಿ ಎರುಕು 10 ಲಕ್ಷ ಕೊರ್ಪೆರು ಇತ್ತೆ ವರದಕ್ಷಿಣೆ ಬರೋದು ಆಲಜ್ಜಿ ಎರುಕು 10 ಲಕ್ಷ ಉಂಡು ಪಂಡ ಆ ಎರುನ ಆತೆ ಪ್ರೀತಿಡು ಆತೆ ಮೋಕೆಡ್ ಸಾಂಕ್ವೇರಂದರ್ಥ ಒಂಜಿ ಎರುಕು 10 ಲಕ್ಷ ಉಂಡು ಅತೆ 10 ಲಕ್ಷ ಉಂಡು ಫೈನಲ್ ಪೋಪನ ಅಂಚಿನ ಎರುಕು ಜಾಸ್ತಿಲ ಉಂಡು ಅಣ್ಣ ಏನು ದಿತ್ತು ಅಂತ ಏನು 10 ಲಕ್ಷ ರೂಪಾಯಿ ದುಡ್ಡು ಕೊರದು ಏನು ಇರುದಿತ್ತು ಅಂತ ಒಂಜಿ ಎರು 10 ಲಕ್ಷ ಕೊಡ್ತಾರೆ ಕೊರ್ದೆತ್ತದೆ ಅವು ಎಂಕ್ ಟೋಟಲ್ ಎತ್ತು ಮೂಜಿ ಪ್ರೈಸ್ ಮಾಡ್ತೇನೆ ಆ 10 ಲಕ್ಷ ಕೊರ್ನೇರು ಮೂಜಿ ಪ್ರೈಸ್ ಮಾಡ್ತೇನೆ ಮೂಜಿ ವರ್ಷ ಆತಿ ಮೂಜೆ ಪ್ರೈಸ್ ಮಲ್ತೇನೆ ಇರೆಗ ಅವು ಭಾರಿ ಮಲ್ಲ ಲಾಸ್ ಐನಡೆಟ್ಟಿ ಇರೆಗೆ ದುಡ್ಡು ಕೊಡ್ತನ ಲಾಸ್ ಕಂಬಳ ಓಪುನ ಕಂಬಳ ಪ್ರತಿ ಒಂಜಿ ಕಂಬಳ ಓಪುನ್ಲ ಖರ್ಚು ಉಂಡು ಆತ ಕಂಬಳ ಬೋಡು ಆ ಎರುನು ಪಲಗಿಸೋಡು ವಾಪಸ್ ಸೋತುಂಡ ಲಾರಿ ಬೋಡು ಜನ ಬೋಡು ಗಿಡವನಾಯಿ ಬೋಡು ಇರ್ನ ಫೈನಲ್ ಬೋಪುನ ಎರುಕು ಏತ್ ಖರ್ಚು ಉಂಡ ಆತೆ ಸೆಮಿಟ್ಟ ಕ್ವಾರ್ಟರ್ ಫೈನಲ್ಡ ಅದನ್ನ 14 ಸೋಪುನ ಎರುಕುಲ ಆತೆ ಖರ್ಚುಂಡು ದಾದೇನ್ ಬಂಡ ಅವು ಸಿದ್ಧತೆ ಪೂರ ಅವಡು ಏರು ಜೋರ್ದ ಇರುಕುಲ ಲಾರಿ ಬೋಡು ಸ್ಪರ್ಧಾತ್ಮಕ ಫೈನಲ್ ಬೋಪುನ ಇರುಕುಲ ಲಾರಿ ಬೋಡು ಗಿಡವನಾಯಿ ಬೋಡು ಮಾತಾದ್ ಬುಡ್ಪುನಾಯಿ ಬೋಡು ಬೊಕ್ಕ ಒಂಜಿ ಕಡಿಮೆ ಪಕ್ಷ ಒಂಜಿ 10-15 ಜನ ಬೋಡೆ ಒಂಜಿ ಎರುನು ಪತ ಪೋಡಂಡ ಕಂಬಳ ಕೂಟೋಡು ಭಾಗವಹಿಸೋಡುಂದಾಂಡ ಕಡಿಮೆ ಪಕ್ಷ ಒಂಜಿ 15-20 ಜನರದ್ದು ಕಮ್ಮಿ ಇತ್ತನ ದಾದಾ ಮಲ್ಪೇರಲ ಸಾಧ್ಯ ಹೆಚ್ಚು
ಮಾಂತ ಸ್ಪರ್ಧೆಗಳ ಪೋಲಿ ಈರೆಗೆ ಕ್ರಿಕೆಟ್ ಕೊಂಚ ಬ್ಯಾಟ್ ತೊಗೋಬೋದು ಕ್ರಿಕೆಟ್ ಮಲ್ಪೋಲಿ ವಾಲಿಬಾಲ್ ಹೋಗ್ಬಿಟ್ಟು ನಮ್ಮೇನ ಅಂಗ ಶುದ್ಧ ಮಲ್ತದೆ ಎಣ್ಣೆ ಕಿತ್ಬೋದು ಕ್ರಿಕೆಟ್ ವಾಲಿಬಾಲ್ಗೆ ಹೋಗ್ಬೋಲಿ ಬೊಕ್ಕ ಈರೆಗೆ ಒವೇ ಒಂಜಿ ಜೂಜು ಕೊರದಾಟ ಪೋಪುಂಡು ಇತ್ತನ ಕಿಶಮಟ್ಟ ಕಾಶ್ಪತ್ತು ಒಂಜಿ ಕೋರಿಪತ್ತು ಒರಿಯಬೋದು ಕಾಶ್ ಮಲ್ಪೋಲಿ ಕಂಬಳ ಒಂಜಿ ಸ್ಪರ್ಧೆಗೆ ದುಡ್ಡು ಎತ್ತಿತ್ತಲ್ಲ ಒರಿಯಾಡ್ದಾಪುನಂಚಿನ ಕೆಲಸ ಖಂಡಿತ ಆಯ್ತು ಐಕ್ ಒಂಜಿ ಇಲ್ಲಲ್ಲ 4 ಜನ ಬೋಡು ಹತ್ತಂದಿತ್ತಂಡ ಆಯಾಗ ಆಪುನಂಚಿನ ಒಂಜಿ 10 ಜನ ಆ ಎರುಕ್ಕು ಪತೋಣೆರ ಆ ಎರುತ್ತ ಸಿದ್ಧತೆಗೆ ಆ ಎರುನ ಕೊಣದು ಕಂಬಳಾಡು ಪಲಗಿಸೋದು ಫೈನಲ್ ಅದೇ ಪ್ರಥಮನ ದ್ವಿತೀಯನ ಸ್ಥಾನ ಮಲ್ಪುನಂಚಿನ ಒಂಜಿ ಆ ಸ್ಪರ್ಧಾತ್ಮಕವಾದ ಆ ಎರು ಎನ್ನಿಯೋಡಂದಾಂಡ ಆಡೊಂಜಿ ಕಡಿಮೆ ಪಕ್ಷೋಡು 15-20 ಜನ ಬೋಡು ಏರು ಗಿಡವು ನಕಲೆಗ್ಲ ಮಾಲಿಕ ನಕಲೆ ನಾಟು ಒಂಜಿ ಒಪ್ಪಂದ ಇಪ್ಪುಂಡು ಈ ಕಂಬಳೋಡು ಈ ಗಿಡವಡು ಎಂಕಲ್ ನಾವು ಈ ಇಂದೆಟು ಗಿಡವಡು ಅವು ಎಂಚಿನ ಒಪ್ಪಂದ ಅವು ಎಂಚೆಪ್ಪುಂಡು ಆಕಲ ಅವು ಒಪ್ಪಂದ ಅಂತ ಬಂಡೆ ಎಂಚ ಗೊತ್ತುಂಡಿ ಇರೆಗೆ ಒರಿ ಫೈನಲ್ ಪೋಪುನ ಅಂಚನೆ ಎರು ಗಿಡ ಹೊಡಂದಾಂಡ ಆತೆ ಒಂಜಿ ಒಂದು ಗಿಡ ಎಂಕಲ್ನ ಎರೋನು ಶ್ರೀನಿವಾಸ್ ಗೌಡ್ರು ಗಿಡ ಹೊಡ ಶ್ರೀನಿವಾಸ್ ಗೌಡ್ರು ಆರು ಆತ್ ಟೈಮ್ ಮಿಶ್ರಿ ಎರು ಗಿಡ ಪಂಡ ಆರನ ಗಿಡವನ್ನ ಸ್ಟೈಲ್ ಒಂಜಿ ಆತ್ ಎರುಕ್ಕು ಬೋಡವೆ ಲೆಕ್ಕ ಕೆಲವರೇ ಎರು ಪಾರ್ನ ಇಟ್ಟೆ ಪಾರ್ವೇರು ಅಂಚ ಪಾರಂಡ ಎರು ಫೈನಲ್ ಅಂದು ಎರು ಓಲ್ ತಪ್ಪು ಮಲ್ಪಂಡ ಅಲ್ಪ ಹಾಕದ ಗಿಡವನ್ನ ಬೋಡು ಅವು ಎಂಗೆಲ್ಲ ಹೊಂದಾಣಿಕೆ ಮಲ್ತವನು ಅಂಚ ಎಂಕ್ಲೆ ತೂದು ಗೊತ್ತಾಪುಂಡು ಏರು ಗಿಡ ಅಂಡ ಎರು ಇನಿ ಫೈನಲ್ ಪೋಪುಂಡು ಅಂದ ಅಂಚಿನ ಒಂಜಿ 10 ಜನ ಒಳ್ಳೆರು ಗಿಡ ಅವನು ಅಕಲೆ ಎಂಗ್ಲ ಕಾಂಟ್ರಾಕ್ಟ್ ಪೋಲ್ಪ ಎನ್ನ ಎರೋನು ಈ ವರ್ಷ ಗಿಡ ಮರ ಏತು ಕೊರಡು ನೀ ಕೆಂಚ ದಾದ ಅಂತ ಎಂಕ್ಲ ಪಾತಿರುವ ಪಾತಿರ್ದು ಅಕ್ಲನಾಲ್ ಎಂಕಲ್ ಒಂಜಿ ಒಪ್ಪಂದ ಮುಖಾಂತರ ಒಪ್ಪಂದೋಡು ಅಕ್ಲೇನ ಗಿಡ ಯಾರ ತಯಾರು ಮಲ್ಪ ಆ ಒಪ್ಪಂದ ಕನಿಷ್ಠ ಎತ್ತುಂಡು ಗರಿಷ್ಠ ಎತ್ತುಂಡು ಈ ಮೊತ್ತಡು ಇನ್ನೊಂದು ಸಂಖ್ಯೆನ ಪಂಡ್ರೆ ಅವಂದಿಜ್ಜಿರಿ ಅವು ದಯಂದು ಪಂಡ ಎಂಗ್ಲಿಗೆ ಪುದರ್ ಬಿಡ್ಚಿ ಕನಿಷ್ಠ ಈತ ಮಿನಿಮಮ್ ಈತು ಕೊರಡು ಗರಿಷ್ಠ ಮುಟ್ಟ ಈತ ಮುಟ್ಟ ಪೋಪುಂಡು ಗರಿಷ್ಠ ಅಂದ ಅವೇ ಒಂಜಿ ಏರು ಉಂಡತಿ ಇನಿತ್ತ ಒಂಜಿ ಲೇಟೆಸ್ಟೆಡ್ ಒಂಜಿ 2 ಲಕ್ಷ 3 ಲಕ್ಷ ಅಂತ ಹಾಕ್ಲೆ ಕಾಂಟ್ರಾಕ್ಟ್ ಉಂಟು ಓಕೆ ಒಂಜಿ ವರ್ಷ ಈ ರಂಚಿತ್ತನ ಏತ್ ಜನ ಕಾಂಟ್ರಾಕ್ಟ್ ಮಾಡ್ತಾನೆ ಕೊಲು ಬಣ್ಣಗ ಆಯ್ತು ಒಂಜಿ 23 ವರ್ಷ ಉಂಡತಿ ಸಾಧಾರಣ ಒಂಜಿ 10-15 ಜನ ಗಿಡಪದೆ 15-20 ಜನ ಹೆಚ್ಚು ಕಡಿಮೆ ಒರಿ ಒಂಜೊಂಜಿ ವರ್ಷೋಡು ಒರಿಯಾನೆ ಚೇಂಜ್ ಮಲ್ದ ಒಂಜೊಂಜಿ ವರ್ಷೋಡು 2 ವರ್ಷ 3 ವರ್ಷ ಒರಿಯಾನೆ ಗಿಡ ಹೋದ ವರ್ಷ ಚೇಂಜ್ ಮಲ್ದನಲ್ಲ ಉಂಡು ಎಂಗಲ 23 ವರ್ಷೋಡು ಒಂಜಿ 10 ವರ್ಷ ಒಂಜಿ 10-15 ಜನ ಚೇಂಜಸ್ ಮಲ್ದ ಗಿಡ ಹಾಕ್ಲೇನು ಮಲ್ತ ಇತ್ತೆ ಲಿಂಬೆ ಪುಳಿಗೆ ಬರ್ಕ ಈ ಲಿಂಬೆ ಪುಳಿ ಪ್ರಥಮ ಬಹುಮಾನ ಪಡೆಯನಂಚಿತ್ತ ಲಿಂಬೆ ಪುಳಿ ಈ ಲಿಂಬೆ ಪುಳಿದ ಮಹತ್ವದ ಬಂಡ ಪ್ರಥಮ ಬಹುಮಾನ ಪಡೆಯನಿಕ್ಕೆ ಲಿಂಬೆ ಪುಳಿ ಕೊರಿಯರಿಗೆ ಅಂದ್ಬಂಡ ನಿಜಕ್ಕೂ ಆಶ್ಚರ್ಯ ಅಂಡ್ ಒಂದು ಸಂಪ್ರದಾಯ ಅಂದ್ಬಂಡ ಒಂದು ನೆಕ್ಕು ಈ ಲಿಂಬೆ ಪುಳಿಗೆ ಆತೆ ಪ್ರತಿಷ್ಠೆ ಆತೆ ಮಾನಾದಿಗೆ ದಾದ ಒಂದು ದಾದ ಅಂದ್ಬಂಡ ಈ ದುಂಬು ರಾಜವಂಶೋಡು ಕಂಬಳ ಒಂದಡು ತೊಂದಿತ್ತು ರಾಜರ್ನಕ್ಲು ಕಂಬಳ ಮಲ್ಪನ ದಾಯಂದು ಪಂಡಾಗ ಈ ಕಂಡದ ಕೋರಿ ಕಂಡಗ ಪೂಕರ ಬಾಡ್ನೆ ಬೊಕ್ಕೊಂಜಿ ಕಂಡ ನಾಗಾನಿಪುನೆ ಅಂತ ಪನ್ಪುನ ಅಂಚಿನ ಮದ್ದ ಕೆಲವು ಸಂಪ್ರದಾಯದ ಒಂಜಿ ಮಲ್ಲ ಈ ಕಂಡ ಉಂಡತಿ ಕಂಡೋಲೆಡ್ಲ ಒಂಜಿನ ನೆನ್ನ ಲೆಕ್ಕೊಂದನ ಉಂದು ಉಪ್ಪುಂಡು ದೇವತಾ ಕಾರ್ಯಕ್ರಮ ಎಂಚಿನ ಮತ್ತ ದೇವರಿಗೆ ಶಕ್ತಿ ಇಲ್ಲ ಉಪ್ಪುನ ಅಂಚಿನನೇ ಕಂಡೋಡ್ಲ ಒಂಜಿ ಶಕ್ತಿತ್ವ ಏನ ಇತ್ತನ ಅಂಚಿನ ಒಂಜಿ ಕಂಡೋಲು ಇತ್ತ ದುಂಬು ಉಳ್ಳ ಇತ್ತ ಉಂಡು ಇತ್ತೆಲ್ಲ ಉಂಡು ಅಂಡ್ ఆయన ಜನಕುಲ್ದಾನೆ ಮಲ್ದೇರಂದು ಪಂಡ ಅಕ್ಲನ ಟೈಮ್ಗೋಸ್ಕರ ಏನು ದುರುಪಯೋಗ ಮಲ್ತೊಂದೇರು ಅಂಜೆ ಇನ್ನೊಂದು ದಾದ ಈ ಪುಲಿದಿಗಿದ್ರ ಬಂಡ ಎಂಕ್ಲೆಗೆ ಮುಳುಕಿ ಸಿಮ್ಮೆದ ಅರಸುಲೆ ಕಂಬಳ ಅವಳು ಅರಸು ಪಟ್ಟ ಉಂಡು ಆ ಪಟ್ಟೋಡು ಕುಲ್ದು ಈ ದುಂಬದ ಸಂಪ್ರದಾಯಡೆ ಕಂಬಳ ಆಪುನೆ ಮಾತ ತಿಕ್ಕಡ್ಲೆಂಕ್ಲೆ ಕಂಬಳ ಆಯ್ಸಾತು ಕಂಬಳ ವೇದಿಕೆ ಎತ್ತೇರು ಫೈನಲ್ ಪೋಯ್ನೇರಕ್ಕೂ ಪ್ರಥಮ ದ್ವಿತೀಯ ಸ್ಥಾನವನ್ನ ಅಲ್ವಾ ಪವನ ದುಡ್ಡ ಎಂಚಿನೆಲ್ಲ ಕೊರಿಯರು ಅಂಡ ಮುಳುಕಿ ಸೀಮೆದ ಅರಸುಲೆ ಕಂಬಳದ ದಾದಾತಿರಂದು ಬಂಡ ಅರಸುಲು ಪಟ್ಟೋಡು ಕುಲ್ಲುದು ಆ ಪಟ್ಟೋಡೆ ಹಿಂಗ ಆ ದುಂಬುಡು ರಾಜವಂಶೋಡು ಎಂಚಿನ ಆದಿತ್ತಿರಂದು ಬಂಡ ಪ್ರಥಮ ದ್ವಿತೀಯ ಸ್ಥಾನ ಬತ್ತನೇರಕ್ಕೂ ಒಂಜಿ ಲಿಂಬೆ ಪುಳಿ ಅವಳು ಪವನ ಗಿವಣ ದಾಲ ಇತ್ತಿಜಾನಿಗೆ ದುಂಬುಡು ಪಣೊಂದಿತ್ತೇರು ಅಂಚ ಆ ಸಂಪ್ರದಾಯಡು ಆ ಪಟ್ಟೋಡು ಕುಲ್ದಿತ್ತಿನ ಅರಸುಳು ಎಂಕ್ಲೆ ಲೆಪ್ಪೇರು ಅರಿಯ ನೋಡಿದ್ದು ಬಚ್ಚಿರ ಬಜ್ಜಿ ಬೊಕ್ಕ ಈ ಪುಳಿ ಈ ಲಿಂಬೆ ಪುಳಿನ ಎಂಕ್ಲೆ ಕೊರಿಯರು ಪ್ರಥಮ ಐನೇಡು ಬೊಕ್ಕ ಇತ್ತದ ಸಂಪ್ರದಾಯಕ್ಕೆ ಈ ಪವನ ಹಾಕಲು ಕೈಟ್ ಕೊರಿಯರು ಅವೇ ಪವನ ಒಂದು ದಾದ ಕೊರಿಯರ್ ಮಂಡ ಒಂದು ಅರಸುಲ ಒಂದೇ ಕೊರಿನಿ ಅಂಕ್ ಪುಳಿ ಆ ರಸನ್ನ ಬುಕ್ಕೋರಿ ಜನ ಆಗ್ತದೆ ಎಂಗಲ್ನ ಅಂಗಿಗೆ ನೆನ್ನಿಂಚ ಕುತ್ತಿಯರು ಪಿನ್ನಡು ಕುತ್ತದೇರು ಒಂದು ಇತ್ತದ ನಿಯಮೋಡು ಈ ಪವಾನಂದ ಅನುಪನ ಕಂಬಳ ಸ್ಪರ್ಧೆಡು ವಿನ್ನಾಯನೇರಕ್ಕೂ ಪವಾನಂದ ಅನುಪನ ಇತ್ತೇದ ಅಂಡ ದುಂಬದ ಸಂಪ್ರದಾಯ ಪ್ರಕಾರ ರಾಜವಂಶ ನಡತನ ಅಂಚಿನ ರಾಜಗೋರನ ಅಂಚಿನ ಒಂದು ಪ್ರಥಮ ಒಂಜಿ ಪ್ರೈಸ್ ಪಂಡ ಲಿಂಬೆ ಪುಳಿ ನೆಕ್ಕಿತ್ತನಾಥ ಮಾನ್ಯತೆ ನೆಕ್ಕಿತ್ತನಾಥ ಗೌರವ ಬೊಕ್ಕ ಆಳ್ತ ಸಂಪ್ರದಾಯ
ಅವು ಆ ಊರಿಗೂ ಭಾರಿ ಮಲ್ಲ ಪ್ರತಿಷ್ಠೆ ಆಯ್ನ ಪುದಾರ ಅಂತ ಬಂದ್ಪುನೇ ನಾನು ಪಂಡ್ರೆ ಎಂಕ್ಲಾತ್ ಐಟ್ ಅಲ್ಪ ಪೋನಾಗ ಎಂಕ್ಲೆ ಮೇಯ್ ಮಾತು ಒಂಚೂರ ಒಂದಿತ್ತು ದಯನ್ ಬಂಡ್ ಆ ಸಂಪ್ರದಾಯ ಇನ್ನಿತ್ತ ಜೋಕ್ಲೆಗ ಅವು ತೆರಿಯಂದು ಐನು ತೂನಾಗ ಎಂಕ್ಲೆಗ ಮನಸ್ಸಿಡು ಆ ಒಂಜಿ ಅಂಚಿನ ಒಂಜಿ ಪದ್ಧತಿ ಇನ್ನಿಲ್ಲ ಜಾರಿಡು ಉಂಡ ಅಂತ ಬಂದ್ಪುನೇ ತಿರಿಯೋಣ ಅಂಚಿನ ಮಲ್ಲ ಒಂಜಿ ಒಂದು ವಿಚಾರ ಉಂಟು ಎಂಕ್ಲು ನಿಕ್ಲನ ಕಂಬಳ ನಿಕ್ಲನ ತಂಡದ ಬಗ್ಗೆ ಬಾರಿಕೆ ಅಂದ ಸರಿ ಅಂಡ ಮಸ್ತ್ ಸಮಯ ಅಂಡು ಒಂಜಿ ಸರ್ತಿ ಗೆಲ್ಪುಂಡು ಒಂಜಿ ಸರ್ತಿ ಇಂದು ಪೂರ ಆ ಒಂದಿ ಪುಂಡು ಏ ಪಾಂಡಲ್ ಅನ್ಸದಂಡ ಇಂದು ಯಾವಪ್ಪ ಏರುಂದೇನು ಈತೇನು ಪೂರ ತರೆಕ್ ದೆತ್ತೊಂದು ಐನು ಮಲ್ಪುಡು ಮಲ್ಪುಡು ದೆತ್ತನಂಟು ಕೃಷಿಕ್ ತೊಂದರೆ ಆವೊಂದುಂಡು ಅನ್ಸದಂಡ ಅನಿಸಿದ್ದಪ್ಪ ನೆಟ್ ಕೃಷಿ ತೊಂದರೆ ಅವ್ರದ್ದು ಎಂಗಳೇ ತೋಜೊಂದುಲ ಉಂಡು ಅವೇ ನೀರಿಗೆ ಇದು ಟಿವಿದ ಬದ್ದಿಯೋಡು ಪಡ್ಡು ಉಂಡತ್ತ ಬಾರಿ ತಪ್ಪುಗಿರಿಪೇರು ದಯವಂಡ ಜನಕಲ್ಡ ಇಪ್ಪು ಈತ್ ಕಷ್ಟದೇ ತೊಂದಲ ಇನ್ನು ಮಲ್ಪೋಡ ಅದು ಕೆಲವು ಎಂಕ್ ಫೋನ್ ಮಲ್ತು ಪಣೊಂದುಲ್ಲೇರು ಕೆಲವು ಜನ ಎಂಕ್ ಫೋನ್ ಮಲ್ತು ಪಣ್ತೀರು ಅಂದ ಮರ ಅವು ಆ ಕಂಬಲಾಂಡ ನಿಕ್ಲೆ ದಾಯೆ ಐನು ಒಂಜಿ ಆಶ್ರಮ ಕೊರ್ರೆ ಪೂಜ ಅತ್ತಿಂತ ಒಂಜಿ ಬಡವರಿ ಕೊರ್ರೆ ಪೂಜ ಐನ ಖರ್ಚಿದ ದುಡ್ಡು ಸುಮಾರು ಜನ ಎಂಕ್ ಫೋನ್ ಮಲ್ತು ಪಣ್ತೀರಿ ಅನ್ನಡ ಐನ್ ಕೊರ್ರೆ ಪೂಜ ಅವು ದಾಯ ಐನು ಮಲ್ತೊಂದುಲ್ಲಾರ ಪುನಃ ಈ ಒಂಜಿ ಪಾತಿರಲ್ಲ ಏನಡ ಬತ್ತದುಂಡು ಆಂಡ ನಮದಾದ ಮಲ್ತದ ಅಂದು ಪಂಡ ನೆನ್ನ ಬಗ್ಗೆ ಈರೆಗೆ ಈ ಕಂಬಳದ ವಿಚಾರ ಉಂಡಾತ ಹೊರ ತೋಜುಂಡು ಒಂದು ಸರಿ ಈತ ಕಷ್ಟದಿತ್ತೊಂದು ಈ 10-15 ಜನನು ಈ ಗಿಡಪನ ಈ ಇರು ಮಾದಾದ ಬಿಡ್ಪನ ಹಾಕ್ಲೇನೆ ಈ ಪತ್ತನ ಹಾಕ್ಲೇನೆ ಈ ಲಾರಿ ಈ ಡ್ರೈವರ್ ಮುಕ್ಲೇನು ಪೂರ ನಾಡೊಂದು ಒಟ್ಟು ಮಲ್ತೊಂದು ಪೋದು ಆ ಕಂಬಳ ಪೋಯ್ಜಿಂದ ದಾನೆ ಅನ್ವನ್ಪಣ ತೋಜೊಂದು ಉಂಡು ಏತ ದಿನ ತೋಜುಂಡು ಗೊತ್ತಿಲ್ಲರಿಗೆ ಕಂಬಳದ ದುಮ್ಮನಾಣಿ ಮುಟ್ಟ ತೋಜುಂಡು ಇನ್ನೇ ಕಂಬಳ ಶನಿವಾರ ಸ್ಟಾರ್ಟ್ ಆಪುಂದಿತ್ತು ನಾ ಶುಕ್ರವಾರ ಮುಟ್ಟ ತೋಜುಂಡು ಬುಡ್ಚಿಂದು ಶನಿವಾರ ದಾನಿ ಕಂಬಳ ಅಂದು ಅಣ್ಣ ನವನಿ ಪಣ್ಪಿ ಊರ್ದಾಯಿ ಎಲ್ಲ ಕಂಬಳ ಬಾರಿ ಜನಮ್ಮ ಅಂದು ಮಳದಾನಿ ಊರ್ದ ಅಕ್ಕಲ ಮಳದಾನಿ ಮಾಡಿ ಬೆಲ್ಲದ ಕಂಬಳ ಪಾಯರಜ್ಜ ಮಾರ್ರೆ ಅಂದ್ ಎಂಗುಲ್ ಕಂಬಳ ಎಲ್ಲದ ಪಾಯರಜ್ಜು ಅನ್ನೋದು ಉಂಟಾಯಿನ ಕಂಬಳಾಗ ಬೊಲ್ಪಾನಾಗ ಲಾರಿಡ್ ಪೋತ ಎಂಕಲ್ ಕಂಬಳ ಸುಮಾರು ಕೆಲವು ಕಂಬಳ ಪೋತ ಎಲ್ಲೇ ಪಾಯರಜ್ಜ ಆ ಕಂಬಳ ಬೊಡ್ಚಿ ಮಾರ್ರೆ ಅಯ್ಯೋ ದೂರಲ್ಲ ಗಿಡವಣ ಹೆಜ್ಜೆ ಪತ್ರ ಹಾಕ್ಲಿಜ್ಜೇರು ಬೊಡ್ಚಿಂದು ಉಂತಾದ ಏರಾಳವ್ರಿಗೆ ಫೋನ್ ಮಲ್ತು ಬಂಡೆ ಎಲ್ಲದ ಆ ಕಂಬಳ ಎಡ್ಡ ಕೂಟ ಆಯ್ಕೆ ಪೋಡು ಒಂದು ಮಳದಾನಿ ಸಿದ್ಧತೆ ಅಂಡ್ ಬೊಲ್ಪಾನಾಗ ಮಲದಾನಿ ಕಂಬಳಾಗ ಎರುಪುಂಡು ಈಜಿನ ದುಮ್ಮಾಣಿ ಎಂಕಲ್ ಬೊಡ್ಚಿಂದು ಕುಲ್ದಿತ್ತು ನಾ ಕಂಬಳ ಮಲದಾನಿ ಎರುಪು ಒಂದು ಹೊಂದಾಣಿಕೆ ಉಂಟು ದಯಂದು ಬಂಡ ಅವ ಐಕ ಆತ್ ಮಲ್ಲ ಒಂಜಿ ಪ್ರತಿಷ್ಠೆದ ಗೌರವ ಉಂಟು ಇರು ಒವ್ವೇ ಮಲ್ಪಲೆ ಕ್ರೀಡೆ ಈ ಒವ್ವೇ ನಮ್ಮನ ಕ್ರೀಡಾದ ಒಂದುಂಡತ್ತ ಕ್ರಿಕೆಟ್ ಇಪ್ಪು ಕಂಬಳ ಒಂದು ವಾಲಿಬಾಲ್ ಇಪ್ಪು ಕಬಡ್ಡಿ ಇಪ್ಪು ಅತ್ತಂಡ ಒವ್ವೇ ಇತ್ತಂಡಲ್ಲ ಈ ಕಂಬಳಾಗ ಒಂಜಿ ಇತ್ತನ ಆತು ಇನಿತ ಒಂಜಿ ಎನ್ನ ಹೊಂದಾಣಿಕೆ ಎಡ್ತುನಾಗ ಅವು ಅಂತಾರಾಷ್ಟ್ರೀಯಡು ಇರ್ನ ಈ ಮೊಬೈಲ್ ವಾಟ್ಸಾಪ್ದ ನೆನ್ನೆಟ್ಟು ಜನಕೊಲ್ಮ ಅಂತ ಐಕ್ ಭಾರಿ ಮಾನ್ಯತೆ ಕೊರೊಂದುಲ್ಲೇರಿ ಕಂಬಳ ಭಾರಿ ಜನ ತೂವೊಂದುಲ್ಲೇರಿ ಐನು ವೀಕ್ಷಣೆ ಮಲ್ತದು ಈ ಕಂಬಳ ಇನಿಯತ್ ನನೊಂಜಿ 2 ವರ್ಷ ಅನಾಗ ಈ ಅಂತಾರಾಷ್ಟ್ರೀಯದ ಮಟ್ಟೋಡು ಒಂಜಿ ಕಂಬಳ ಕ್ರೀಡೆದ ನಮ್ಮನ ಒಲಿಂಪಿಕ್ ಒಂದುಂಡತಿ ಕ್ರಿಕೆಟ್ ಆ ಟೈಪುಡು ಈ ಕಂಬಳ ಆಯರ ಚಾನ್ಸಸ್ ಉಂಟು ಅನ್ಪುನೋ ಇನಿತ ಜನಕ್ಕಲ್ನ ಇನಿತ ಜನ್ರೇಷನ್ ಇನಿತ ಈ ಕಂಬಳದ ಪ್ರೋತ್ಸಾಹವನ್ನು ತೂನಾಗ ಎಂಕ ಅಂಚ ತೋಜೊಂದುಂಟು ಇರ್ನಿಡ್ದು ನೆಕ್ಸ್ಟ್ ಬೆಳ್ಳಿಪಾಡಿ ಕೈಪ ಮನೆತನದ ಕಂಬಳನ ಮುಂದುವರಿಸೋನು ಕ್ಲಿಯರ್ ಯಾನು ಇತ್ತೆ ಅವೇನು ಪಂಡೈತೆ ನಾ 64 ಜನ ಒಳ್ಳೇರು ಮುಖ್ಯ ಮೆಗ್ಗಿಯಲ್ಲೆಗಳ ಇಂಟ್ರೆಸ್ಟ್ ಉಂಟು ಅಣ್ಣಕಲ್ ಪಂಪೇರು ದಾಯ ಮಾರಿಂದ ಈತ ಖರ್ಚಿದ ಗೋಡ ಅದಕ್ಕೆ ಏನೊಂದುಲ್ಲೇರು ಕಂಬಳ ಪ್ರಾರಂಭ ಆನಾಗ ಎಲ್ಲ ಫೈರೇಜ್ ಅಂದ ಅಕ್ಲೆಕ್ಕೆ ಏನೊಂದುಲ್ಲೇರು ಎಲ್ಲದ ಕಂಬಳ ಫೈರೇಜ್ ಅದಕ್ಕೆ ಏನೊಂದುಲ್ಲೇರು ಪಂಡಾಗ ಅಕ್ಲೆಗಳು ಒಂಜಾಯ್ತು ಖರ್ಚಿ ಇತ್ತಿತ್ತಲ್ಲ ಆ ಶಕ್ತಿ ಉಂಟು ఆయన ఉంతావన పొడిచి ఆయన మలతోంది పోయింది అంటే అక్కలనల్లా ప్రోత్సాహ ఉండు ముఖ్య 60 అక్కల ప్రోత్సాహ ఎన్న మగేల ఆయన పేటేడు ఇప్పుడు ఆండల మల్పుగా అడిపోయి ఈడెపోయి జన ఆ ರೂಪಾಡ್ಗ ಈ ರೂಪಾಡ್ಗ ಅಂತ ಪಣೊಂದುಲ್ಲೇರು ಅಂಜ ಐಡ್ದಾದ ಇತ್ತ ಎಂಕಲ ಒರಿಯಾನ ನಿರ್ಧಾರತ್ತು ಎಂಕಲ್ ನಾವೇ ಫ್ಯಾಮಿಲಿದ ಒಂಜಿ ನಿರ್ಧಾರೋಡು ಇತ್ತೊರ್ತು ನಡತದುಂಡು ನನ್ನ ಏತ ದಿನ ನಡಪು ಅವೊಂದು ಅನುಪೂರ್ಣ ಇಂಕ ಇನ್ನು ಇನಿ ಪಡ್ರೆ ಅವೊಂದಿಚ್ಚಿ ಇರ್ನ ಈ ಮನೆತನದ ಕಂಬಳದ ಈ ಜರ್ನಿ ನನಾತ್ ನನ್ನ 100 ವರ್ಷ ಅವು ಪೋಂದೆಪುಡು 100-105 ಇಂಚನೆ ಪೋಂದೆಪುಡು ದಯಪಂಡ ಕಂಬಳ ನನ್ನ ದುಂಬೋಲ ಅಂತ ಬಂದ್ಚಿತ್ನೇ ಐತೆ ನಮ್ಮ ನಡುಟಿಪ್ಪು ನಾವು ಇತ್ತೆ ಕೋರ್ಟು ಕಚೇರಿ ದಿನಕ್ಕೊಂಜಿ ಪಾತೆರ ಒಂಜಿ 6 ಜನ ಕಂಬಳದ ವಿರುದ್ಧ ಪಾತೆರ ನಕ್ಲು ಈ ಮುಕ್ಲೇನ್ ಪುರತುನ ದಾನ ಅನ್ಸೊಂಡು ಪನ್ನಾಗ ಅವು ಈರೇನು ಪಂಡೆ ಎತ್ತೇರಿಗೆ ಒಂಜಿ ಸರ್ತಿ ಅವ್ರಿಗೆ ಕಿರಿಕಿರಿ ಮಲ್ತಂದಿತ್ತನಲ್ಲ 4 ದಿನ 5 ದಿನ ಆಪುಂಡು ಆಯಿಂಚ ಪಂಡೆ ಎತ್ತ ಅಂದ್ ಇವರು ಕಂಬಳ ಬೋದು ಫೈನಲ್ ಪೋಯ್ತಿದ್ದಿತ್ತನ ಎಲ್ಲ ಇಂಥ ಕಂಬಳಾಡ ಆಯುರು ನಾನು ಹಾಕೊಳ್ಳಿ ಅನ್ಪುನ ಅಂಚಿನ ಒಂಜಿ ಸ್ವಾಭಾವಿಕ ಆಯ್ನ ಅಂಚಿನ ಒಂಜಿ ಮನಸ್ಸದ ಒಂಜಿ ಇಂದು ಉಪ್ಪುಂಡು ಆ ಒಂಜಿ ಗರ್ವ ಅಂದು ಅನ್ಪೇರತಿ ಅಂಚಿನ ಇಪ್ಪುಂಡು ಆ ಒಂಜಿ ಪ್ರಶ್ನೆಜಿದ ಪ್ರಕಾರ ಅವು ಪ್ರಪ ಒಂದುಂಟು
ಅಂಚ ಇಜಿನ ಇನ್ನು ನಿಜವಾದ ಅಂಡ ಉಂಡತಿ ಜನಕ್ಕಳು ಈತು ಖರ್ಚು ಮಲ್ತದ್ದು ಈತು ಶ್ರಮ ಮಲ್ತ ಆಯ್ನ ಡಾಯ್ ಮಲ್ಪುನೆ ಐಕ್ ಬುಡ್ಚಿಂದು ಅನ್ಪುಣೆ ಇಂಕ್ಲೆಲ್ಲ ತೋಜೊಂದುಂಡು ಕಂಬಳದ ದುಮ್ರಾಣಿ ಸ್ಟಾರ್ಟ್ ಅನ್ನಾಗ ಏರಾಲ್ವರಿ ಫೋನ್ ಮಲ್ತಂಡ ಐಕ್ ಪಾರಿಜಿಂದ ಸಿದ್ಧತೆ ಒಂದು ಇಪ್ಪುಂಡು. ಓಕೆ ಕಂಬಳದ ಒಟ್ಟುಗು ಕೃಷಿಕರಾದ್ಲ ಒಂಜಿ ಸಾಧನೆ ಮಲ್ದಾರು ಮಸ್ತ್ ಜನಕ್ಕೆ ಗಿರ್ದಾದಂಡೆಲ್ಲ ಪನೋಡು ದಾಯಿಂದ ಬಂಡ ಕಂಬಳದಕ್ಲೆ ಗೀರು ಪನೊಂದೇ ಇಪ್ಪಾರು ಕಂಬಳ ಪೊಸತ್ ಏರ್ಕುಲೇನು ಕಟ್ಟು ನಕ್ಲೆ ಅಕ್ಲೆ ಮುಕ್ಲೆ ಬರ ಕೃಷಿಕರಿಗೆ ಎಂಚ ಕೃಷಿ ತೊಡಗಿಸೋಡು ಅತಂದ ಕೃಷಿನ ಬಾರಿ ಮೌಲ್ಯವರ್ಧಿತವಾದ ಕೃಷಿ ಮಲ್ಪನ ಎಂಚ ಕೃಷಿ ಪಣ್ಣಗ ಕೃಷಿಟ್ಲ ಉಂಡತಿ ನಮ್ಮನ ಕಂಬಳಗೆ ಎಂಚ ಪ್ರೋತ್ಸಾಹ ಕೊರೊಂದುಲ್ಲ ಅಣ್ಣ ಅಂಚನೆ ಕೃಷಿಟ್ಲ ಒಂಜಿ ಪ್ರೀತಿ ಇಂದು ಬೋಡು ಇರೆಗ್ ಬರೀ ಆಣೊಂಜಿ ಐನೂದು ಕಂಗ್ ನಡ್ತೆ ಅಂಡದು ನಮ್ಮ ಕೋಡಿಯಾಡಿ ಪುತ್ತೂರುಡ ಅತ್ತನ ಒಳಲ್ಲ ಪೇಟೆಡ್ ತಿರ್ಕೊಂಡು ಆ ಕೃಷಿ ಆವಂದು ಆ ಕೃಷಿಕ್ ಉಂಡತಿ ನಮ್ಮನ ಈ ಕಂಬಳಡೆಂಚ ಉತ್ತೇಜನ ಕೊರಿಯಣ ಒಂಜಿ ಕಂಗನಂಡ ಐಕ್ ಆ ಟೈಮ್ಗೂ ನೀರು ಬೊಕ್ಕ ಐಕ್ ಗೊಬ್ಬರ ಐನ ಆಪನಂಚಿನ ಐನ ಸಿದ್ಧತೆ ಅವೇನು ಮಾತ ಮಲ್ತಂದಿತ್ತಂಡ ಕೃಷಿ ಒಂಜಿ ಸಾರ ಕಂಗುಂಡು 2 ಸಾರ ಕಂಗುಂಡು ಅಂಡದು ನಮ್ಮನ ಓಲಲ್ಲ ಪೇಟೆ ತಿರುಗದು ಏರೆಲ್ಲ ಕೆಲ್ಸಕ್ಲೆ ಮಲ್ಪುಲೇಂದು ಬಂಡ ಅವು ಕೃಷಿಯಿಂದ ಪೂಜಿ ಅವು ತೋಟ ಅಂದುಪ್ಪುಂಡು ಆತಿ ಕೃಷಿಯಿಂದ ಇಪ್ಪ ಅಂದು ಕೃಷಿಯಿಂದ ಬಂಡ ಅವು ಆ ಒಂಜಿ ನಮ್ಮನೆ ತೇರು ಸಾಂಕದ ಎಂಚ ಏನು ಪಂಡೆನ ಅವೇ ಪ್ರಕಾರ ಐಕ್ ಟೈಮ್ ಕೊರ್ಪುನಂಚಿನ ಗೊಬ್ಬರ ಈಟ್ ನೀರು ಐನ ಒಂಜಿ ಉತ್ತಮ ತರತ ಒಂದು ಇಳುವರಿ ಬರ್ಪುನಂಚಿನ ಕಂಗ್ ಇತ್ತೆದ ಹೈಬ್ರಿಡ್ ಕಂಗಲ್ ಮಾತ ಉಲ್ಲ ಎಡ್ಡೆಡ್ಡೆ ಅಂದನ ವೆರೈಟಿ ಕಂಗುಂಡು ಅವೇನು ಮಾತ ನಡ್ದು ಐಕ್ ಬೋಡಾಪನಂಚಿನ ಒಂಜಿ ಕೃಷಿಟ್ಟೆ ಒಂಜಿ ಒಂಜಿ ಉತ್ತೇಜನ ಮಲ್ತದ್ದು ಖುಷಿಟ್ ಮಲ್ಪೋಡು ಅಂದು ಖುಷಿಟ್ ಮಲ್ಪೋಡು ಐನ ಆತು ತೂದು ಏನಾನ ಕೃಷಿನ ಯಾನು ತುಂಡ ಏನಾನು ಕೃಷಿ ತೂಪುಣದು ಅನ್ಪುನ ಒಂಜಿ ಆ ಪ್ರೀತಿ ಐಕಲ ಆ ಕೃಷಿ ಮಲ್ಪುನ ಒಂಜಿ ಯಜಮಾನಿ ಆಗಲ್ಲ ಆ ಕೃಷಿ ತೋಟದ ಯಜಮಾನಿ ಆಗಲ್ಲ ಇಲ್ಲದ ಆಗಲ್ಲ ಆ ಒಂಜಿ ಹೊಂದಾಣಿಕೆದ ಒಂಜಿ ಪ್ರೀತಿ ಬೋಡ ಐಟ ಕೃಷಿಯಿಂದ ಬಂಡ ಬರೀ ಆ ಒಂದು ಪೂಜಿ ಆ ಕೃಷಿಟ್ಟು ಉಂಡತಿ ಐನ ಮಲ್ಪನ ಅಂಚಿನ ಆ ಪ್ರೀತಿ ಇತ್ತದು ಐನ ಆತು ಪೊರ್ಲುಡ್ನ ಮಲ್ತಿನ ಚಿತ್ರ ಖಂಡಿತ ಕೃಷಿ ನಮ್ಮನ್ನು ಸಾಂಕುಂಡು. ಓಕೆ ಮೂಡೆ ರಾಜೆ ಸುಮಾರು ಪುದಾರ್ಲುಲ್ಲ ಅಂದು ಇದಾಯ ಇಂಚಿ ಈ ಪುದರ್ದಾಯ್ ಗೋಣೆರ್ಲೆಗ ಬಂಡ ಇರೆಗೆ ಒರಿ ಒಂಜಿ ಜೋಕ್ಲನ ಪುದಾರ್ ದೀಪೇರಿ ಕೆಲವೇರು ಆ ಎರುತ್ತ ಒಂಜಿ ರೂಪ ಹೋಗು ಪುದಾರ್ ಇಲ್ಲಲಿ ಪುನ ಗೋಣೆರ್ಲೆನ ಪುದಾರ್ ಪುರ ದಾದ ಅವು ದಯದೀನಿ ಅವು ಬಂಡ ಎಂಕುಲು ಉಂಡತಿ ಒಂಜಿ ಪ್ರೀತಿಡ್ ಇಲ್ಲದಕ್ಕಲು ಒಂಜಿ ಎರುಕು ಅಂಡ ಎರು ಉಂಡತಿ ಪೂರಲ್ಲ ನಮ್ಮನ ಈ ಊರ್ದ ಎರು ಗಿಡ ಒಂದಿಜ್ಜಿ ಬೇತೆ ಬೇತೆ ಊರುಡ್ದು ನಮ್ಮ ಎರು ಕಣಪುನ ಇಂಚಿಡ್ದು ಕೋಟ ಅಂಚಿಡ್ದು ಬೇತೆ ಬೇತೆ ಊರುಡ್ದು ಕೊಣತ್ತದ್ದು ಐನ ಒಂದು ಮಲ್ಪಣ ಅಕ್ಕಲು ಒಂಜಿ ಪುದಾರ್ದು ಇದಿಪ್ಪೇರು ಬೊಕ್ಕ ಐನ ಪ್ರಶ್ನೆಜಿಗೆ ಎರು ಪಾರ್ದು ಅವು ಪುದಾರ್ ಕೊಣತಿತ್ತನ ಐಕ್ ಒಂಜಿ ಪ್ರೀತಿಡ್ ರಾಜೆ ಎಂದು ಪುದಾರ್ ದೀಪುಂಡು ರಾಜೆ ಎಂದು ಬಂಡ ರಾಜ ಲೆಕ್ಕ ಒಂಜಿ ಪುದಾರ್ ಕೊಣತಿನ ಬಂಡ ಒಂಜಿ ರಾಜೆ ಎಂದು ಪುದಾರ್ ಒಂಜಿ ಮೋಡೆ ಎಂದು ಬಂಡ ಐನ ಕೊಂಬುದ ಆಕೃತಿಗೆ ಒಂಜಿ ಮೋಡೆ ಅನ್ಕೊಂಡ್ಪುಂಡು ಉಗ ಕೊಕ್ಕೆ ಅಂದಿತ್ತಂಡ ಈ ಇಂಚ ಕೊಂಬುದ ಒಂಜಿ ಆಯ್ನ ಕೊಂಬುದ ನೆಕ್ ದೀಪುಂಡು ಅಂಚ ಐನಲ ಒಂಜಿ ಸ್ವಭಾವದ ಆಯ್ನ ನೆನ್ನ ರೂಪದ ಕಲೆಕ್ಕೆ ಒಂಜಿ ಪುದಾರ್ ದೀಪುಂಡು ಹತ್ತಿ. ಈ ವರ್ಷದ ಕಂಬಳದ ಮುಂದಿನ ನಿರೀಕ್ಷೆ ಏತ ಕಂಬಳ ನಾನು ಭಾಗವಹಿಸಾರುಂಟು ಕಂಬಳ ಇತ್ತೆ ಈ ತೋರ್ತು ಈ ವರ್ಷದ ಕಂಬಳ ಪೂರ ಗಿಡಗಾನು ಅನ್ಪೋನ ಒಂಜಿ ದೃಷ್ಟಿ ಎಂಗಲ್ ಫಿದಾಡೊಂದುಲ್ಲ ನನ್ನ ಅವೇ ಇಂಚನೆ ಫೈನಲ್ ಪೋದು ಪ್ರಥಮ ದ್ವಿತೀಯ ಸ್ಥಾನ ಬರ್ಪುಂಡು ಇತ್ತನ ಇಟ್ಟು ಇಂಟ್ರೆಸ್ಟ್ ಉಮೇದು ಜಾಸ್ತಿ ಬರ್ಪುಂಡು ಒಂಜಿ ವೇಳೆ ನಮ್ಮನ ಸ್ಟಾರ ಅತನ ಗಿಡ ಉಣಾಕಲ್ನ ಸೋಲ್ಡ ಅತನ ಮಾದದ್ ಬುಡ್ಪುನಾಕಲ್ನ ಅತಂಡ ನಮ್ಮನ ಆರ್ಥಿಕ ಸ್ಥಿತಿ ಇಟ್ಟ ನಮ್ಮನ ನಂಗೆ ತೊಂದರೆ ಅಂದಿತ್ತಂದಿತ್ತಂಡ ಶಕ್ತಿ ಮೀರ್ದು ಮಲ್ಪೇರಪ್ಪ ಜೊತೆ ನಮ್ಮನ ಏತು ಶಕ್ತಿ ಉಂಡ ಆತೇ ಮಲ್ಪಲ್ಲಿ ಹೊರತು ಐಡ್ದು ಶಕ್ತಿ ಮೀರ್ದು ಮಲ್ಪಲೆಕ್ಕ ಇಜ್ಜ ನಮ್ಮ ಸಾಲ ಮೂಲ ಮಲ್ತದಿರು ಗಿಡ ಹೊಡೆಯನ್ನು ಅನುಪುನ ಆ ದೃಷ್ಟಿಡಿಜಿ ನಮಕ್ ಇತ್ತೆ ನಮ್ಮನ ಒಂಜಿ ಗಿಡವಳಿಂದ ಅನುಪುನ ಒಂಜಿ ಮನಸ್ಸುಡು ಉಮೇದುಂಡು ಎಂಕಲ್ನ ಮೆಗಿ ಅಲ್ಲೇನ ಅತ್ತನ ಎಂಕಲ್ನ 60 ಅಲ್ಲೇನ ಬರೋ ಪ್ರೋತ್ಸಾಹ ಉಂಡು ಆ ಪ್ರಕಾರ ನಮ್ಮ ಮಲ್ತೊಂದುಲ್ಲ ಅಂಚ ಈ ವರ್ಷ ಒಂಜಿ ಗಿಡಗಾಂದು ಉಂಡು ನೆಕ್ಸ್ಟ್ ಆಲೋಚನೆ ಅಲ್ಪುಡ ಆತಿ ಕಂಬಳಗ್ ಜನಕ್ಲೇನ ಪ್ರೋತ್ಸಾಹ ಕಮ್ಮಿ ಉಂಡ ಎಡ್ಡೆ ಉಂಡ ಅತ್ ನಾನು ಎಂಚತೆ ಕೊಡು ಕಂಬಳದ ಬಗ್ಗೆ ಜನಕ್ಲಿಗೆ ಇರ್ದಾದ ಬಂದ್ರ ಜನಕ್ಕಲ್ನ ಇತ್ತೆದ ಜನರೇಷನ್ ಕಂಬಳಾಗ ಭಾರಿ ಪ್ರೋತ್ಸಾಹ ಉಂಡು ಎಡ್ಡೆ ಪ್ರೋತ್ಸಾಹ ಉಂಡು ಈರೆಗೆ ಇತ್ತ ಜನಸಂಖ್ಯೆ ಮಾತ ಉಂಡತಿ ಈ ನಿಕ್ಲ ಯೂಟ್ಯೂಬ್ಡು ಜನ ನೆಟ್ ಟಿವಿಡ್ ಮಾತ ನೇರ ಚಾನಲ್ ಕೊರೊಂದುಲ್ಲ ಇಲ್ಲಾಲ್ ಭಾರಿ ಜನ ವೀಕ್ಷಣೆ ಮಲ್ತೊಂದುರ್ಲೇರು ಇಲ್ಲಾಲು ಉಂಡತಿ ಟಿವಿಡ್ ಕಂಬಳನ ಭಾರಿ ವೀಕ್ಷಣೆ ಮಲ್ತೊಂದುರ್ಲೇರು ಆಡ್ನ ಜನಸಂಖ್ಯೆ ಕಂಬಳಾಡ್ ಕಮ್ಮಿ ಇಜ್ಜಿ ಕಂಬಳ ಪ್ರತಿಯೊಂದು ಕಂಬಳಾಡ್ ತುಂಡಲ್ಲ 25,000-40,000-50,000 ಜನ ಸೇರೊಂದುಂಡು ಕಂಬಳಾಡ್ ಸೇರೊಂದುಂಡು ಅವಾಗ ಈ ರೀತಿ ನಮ್ಮನ ಈ ಬರ್ಸ ಚಳಿ ದೊಂಬು ಒಂದು ಪೂರ ಉಂಡು ಕಂಬಳ ಪೋಡ ಧೂಳು ಗೀಲ್ ಪೂರ ಬರ್ಪುಂಡು ಆರೋಗ್ಯಗಳ ಹಾಲುಂಡು ಅಣ್ಣ ಜನಕ್ಕೂ ಬರೋಂದಿಲ್ಲ ಇರ್ತಿ 40,000-50,000 ಜನ ಇಲ್ಲೇ ಕುಲೊಂದು ಟಿವಿ ತಗೋಲೇತಿ ಅಲ್ಪ ಕಂಬಳಾಡ್ ಬತ್ತಿ ವೀಕ್ಷಣೆ ಮಲ್ತೊಂದುಲ್ಲ ಇರತ್ತಿ
ಅಪ್ಪ ಹಾಕ್ಲಿಕ್ಕೆ ಆ ಇಂಟ್ರೆಸ್ಟ್ ಇಜ್ಜಂದ ಇದ್ದಾಯಿ ಬರ್ಪೀರ ಅಡಿಗೆ ಆ ಲೆಕ್ಕಾಚಾರೋಡು ಕಂಬ್ಲಾಗೆ ಎನ್ನ ಇತ್ತೆದ ಜನರೇಷನ್ ಕಂಬ್ಲಾಗ ಭಾರಿ ಪ್ರೋತ್ಸಾಹ ಉಂಡು ಅನ್ಪುನ ಒಂಜಿ ಎನ್ನ ಲೆಕ್ಕಾಚಾರ ಕಂಬಳ ಅಂತ ಪಂಡಿ ಕೂಡಲೇ ಒಂಜಿ ಗೋನೇರ್ಲೆನ್ ಲೆತ್ತೊಂದು ಬೋಪುನ ಆತಂದ ರಜಾಪುಡ್ನ ಅವತ್ತು ಐತೊಟ್ಟು ನಂಬಿಕೆಲ್ಲ ಐತೊಟ್ಟುಗು ದೈವ ದೇವರು ಐತೊಟ್ಟುಗು ದೇವರು ಈ ಇಂದಕ್ಕೆ ಕಂಬಳದ ದುಂಬು ಕಂಬಳ ಪೋಪುನಾನಿ ಎಂಚ ದೈವ ದೇವರ ನಟ್ಟು ಎಂಚ ದೈವ ದೇವರ ಪರಕೆ ಒಟ್ಟು ಪಣ್ಣು ಎಂಚ ಒಬ್ಬರ ಇಜ್ಜ ಉಂಡು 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 ಅವು ಎಂಚಿನ ಅವತ್ತು ಅವು ಬಣ್ಣಗ ಅಜ್ಜೆ ಸಂಪ್ರದಾಯ ಪ್ರಕಾರ ಎಂಕಲ್ ಕಂಬಳ ದೇವರಿಗೆ ಒಂದು ಮಲ್ಪ ದಾದ ಅನ್ಪಂಡ ಫಸ್ಟಿಗೆ ಪ್ರತಿ ಒಂಜಿ ಇತ್ತೆ ಇಮ್ರಾಣಿ 250 ಜತೆಯರು ಮೂಡು ಬೇದರಾಡು ಸೇರ್ತಾರೆ ಕೋಡದ ಕಂಬಳಾಟ 100 ಜತೆಯರು ಸೇರ್ತಾರೆ ಈತ ಜನಲ ಆಯನ ಇಲ್ಲಡಿದು ಪಿದಣ್ಣಗ ಆಯ ನಂಬಿಂಚಿನ ದೇವ ದೇವರಿಗೆ ಪ್ರಾರ್ಥನೆ ಮಾಡ್ದೆ ಎಣ್ಣೆಯರು ಇನ್ನು ಫೈನಲ್ ಪೋಡು ಐಕು ಪ್ರೈಸ್ ಆವಡುಂದೇ ಪಂಡದ ಪಿದಾಡದು ಪೋಪನ ಅಂಚಿನ ವಿಚಾರ ಉಪ್ಪುಂಡು ಅಂಡ ಎಂಕಲ್ನ ಹಿರಿಯಾಕಲ್ ಮಲ್ತೊಂದು ಇಚ್ಚಿನ ಅಂಚಿನ ಒಂಜಿ ರೂಲ್ ದ ಪದ್ಧತಿ ಇಟ್ಟು ಎಂಕಲ್ ಏನು ಮಲ್ತೊಂದಿಲ್ಲ ದೇವರನ್ನ ಆರಾಧನೆ ಮಲ್ತೇ ಕಂಬಳ ಪೋಪುನ ಇಲ್ಲಲ್ಲಿ ಕೊಣತದ್ದು ಕಿದೇಡ್ದು ಬಿಡುದು ಒಂಜಿ ಐಕ್ ಪ್ರಸಾದ ಪಾಡದು ಈ ಮೊಟ್ಟದಲ್ಪ ಉಂತಾದು ನಮ್ಮನ ದೀಪ ದೇವ ದೇವರಿಗೆ ದೀಪ ದೀದು ಐಕ್ ಒಂಜಿ ಪ್ರಸಾದ ಪಾಡದು ಮುಳ್ತುರ್ದು ಪಿದಾಡ್ದು ಲಾರಿ ಬಡ್ತಾದ ಪೋಪುನ ಅಂಚಿನ ಕೆಲಸ ಅದು ಸಂಪ್ರದಾಯ ಪ್ರಕಾರನೇ ದುಂಬುಡದ ಎಂಕಲ್ನ ಹಿರಿಯಾಕಲ್ ಎಂಜ ಮಲ್ತೊಂತೀರ ಅವೇ ಪ್ರಕಾರ ಎಂಕಲ್ಲ ಏನು ಮಲ್ತೊಂದಿಲ್ಲ ದೃಷ್ಟಿ ತಾಗುಂಡು ಒಂದು ಅವ್ರು ಬಾರಿ ಉಂಡು ಯಾನ ಕಂಬಳದಲ್ಪ ಪೋಯಿನಲ್ಪ ಪೂರ ಅಲ್ಪ ಅಲ್ಪ ಈ ದೃಷ್ಟಿಗೆ ದಾದನ ಮಲ್ಪುನೆ ಅವು ಎಂಚಿನವು ದೃಷ್ಟಿನ ಅಂಡಜ್ಜಿ ನಮ್ಮನ ಅಂಜಿ ಜೋಕ್ಲೆ ಅಂತ ಒಂಜಿಂದು ದೆಪ್ಪು ಜನ ಅಂಚಿನ ದೃಷ್ಟಿ ದೆಪ್ಪು ಅಂಚನೆ ಇಪ್ಪುಂಡು ಪಂಡಗ 100 ಜನ ಮಣಪಿರೋ ಅವು ಬಾರಿ ರಾಂಡ್ ಮಾರೆ ಬಾರಿ ಪಾರಂಡಿ ಅವು ಅಂಚೆ ಇಂಚ ಅಂದ್ ಪಣಂದು ಉಪ್ಪಿರ ಅವು ಒಂಜಿ ಪೊರ್ತುಡು ಅದೆಲ್ಲ ಪಂಡಂಡ ನಮ್ಮನೆ ಎರುಕು ತಾಕೊಡು ಅನ್ಪುನ ಒಂಜಿ ದೃಷ್ಟಿ ಐಕೆ ನಮ್ಮ ಒಂಜಿ ಮಲ್ಪನ ಅಂಚಿನ ಕರ್ತವ್ಯ ಐಟಿ ಏತು ಸರಿ ಏತು ತಪ್ಪು ಅನ್ಪುಣ ನಂಗೆ ನಂಬಿಕೆ ದಯಮಂಡ ನಮ್ಮ ದೇವರೇ ನಮ್ಮನ ದೇವರೇಡ ಪಂಡದು ಐಕೆ ದಾಲ ತೊಂದರೆ ಬರಲಿ ಐಕೆ ಬಾಯಿ ಬರಂದನ ಪಾಪದ ಪಶು ಐಕೆ ಕೈಗಾರಕ್ಕೆ ತೊಂದರೆ ಬರಲಿ ಅವು ಸ್ಪರ್ಧಾತ್ಮಕವಾದ ಪಾರದು ಇಂಥ ಸ್ಥಾನಮಾನೋಡು ಪ್ರಥಮ ಸ್ಥಾನ ಬರಡು ಅನ್ಪುನ ನಮ್ಮ ದೇವರೇಡ ಹಿರಿಯಕ್ಕಳ ಆಶೀರ್ವಾದ ಇತ್ತು ನಾವು ಪೋಪುನ ಐಟಿ ಏತು ಸರಿ ಏತು ತಪ್ಪು ಅನ್ಪುನ ಅವು ಹಾಕ್ಲಾಗ ಹಿರಿಯಕ್ಕಳೆಗಲ ಆ ದೇವರಿಗೆಲ್ಲ ಗೊತ್ತು ನಂಗೆ ಗೊತ್ತಿಚ್ಚಿ ಅಂಚ ಅಂಡ ನಂಬಿಕೆ ನಮ್ಮ ಫಲ ಆಕಲ್ ಕೊರ್ಪುನ ಅಂಚ ಏತ್ನೇಟ ಎಂಕ್ಲಂಟು ಪಾತೆರ್ಯಾರು ಈರ ಒಂಜಿ 2-3 ಕಾರ್ಯಕ್ರಮ ಪಿದರ್ದಿತ್ತರ ಆಯ್ತು ನಡು ಕುಲ್ದಾರು ಎಂಕ್ಲನ ಈತ್ನೇಟ ಎಂಕ್ಲಂಟು ಪಾತರ್ನಕ್ ಇರಗೆ ವಿಶೇಷವಾದ ಚಿನ್ನ ಧನ್ಯವಾದ ಸರ್ ಸುಲ್ಮೇಲೆ ನಮಸ್ತೆ ಎಂಕಲ್ ಬತ್ತದಾರು ಎಂಗಲ್ ಒಂಜಿ ಎಂಗಲ್ನ ಹಿರಿಯಕ್ಕಲ್ ನಡೆದು ಇನಿ ಮುಟ್ಟ ಒಂಜಿ ಈ ಕಂಬಳದ ಬೊಕ್ಕ ಕೃಷಿತ ಬೊಕ್ಕ ಜನಕ್ಕಲ್ನ ಅಭಿಪ್ರಾಯನ ಮಾತ ಒಂಜಿ ಈ ಸುದ್ದಿ ಟಿವಿದ ಚಾನಲ್ದಾಗಲು ಬಾರಿ ಒಂಜಿ ನಿಖಲ್ನ ಉಮೇದಿಡು ಎನ್ನ ಉಮೇದಿಡು ಆತು ಎನ್ನ ಏನು ಫಂಡದು ಬತ್ತದ ಆತು ನಿಖಲ್ನ ಉಮೇದಿಗೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಎನ್ನ ಇಲ್ಲಾಡು ಮಲ್ದಾರು ನಿಖಲಿಗೆ ಎಂಗಲ್ ನಂಬಿಂಚಿನ ದೇವದೇವರು ಗುರಿಯರನಕ್ಲೆ ಈ ಗ್ರಾಮ ದೇವಿಯರು ಸುಬ್ರಹ್ಮಣ್ಯ ದೇವರೆಲ್ಲ ಅಂಚನೆ ಅಪ್ಪೆ ಮಹಿಷಮರದಿಲ್ಲ ಸೀಮೆ ದೇವರು ಮಹಾಲಿಂಗೇಶ್ವರಿ ನಿಖಲ್ನ ಈ ಕಾರ್ಯಕ್ರಮಕ್ಕೂ ನನಾತ್ ಒಂಜಿ ಎಡ್ಡ ರೀತಿದ ಚಾಲನೆ ತಿಕಾಡನ್ ಪನ್ಪುನ ಏನು ಪಣ್ಣೊಂದು ನಿಖಲಿಗೆ ಆರೋಗ್ಯ ಭಾಗ್ಯವರು ದೇವರು ಕರುಣಿಸ ಕಂಬಳ ನನ್ನ ದುಂಬುಲ ಒಂದು ಮಾತನ್ನ ಉಡಾಲ್ ಡಿಪ್ಪು ನಂಚಿತ್ನ ಪಾತೆರ ಕಂಬಳ ನನ್ನ ದುಂಬುಲ ಆತು ಕಂಬಳ ನನ್ನ ಏಪಲ ದಯಂದು ಬಂಡ ಕಂಬಳದ ಬಗ್ಗೆ ಕಂಬಳದ ಪ್ರೀತಿದ ಬಗ್ಗೆ ಕಂಬಳದ ಎರುಕಲಿನ ಸಾಂಕುನ್ಯದ ಬಗ್ಗೆ ಎರುಕಲಿಗೆ ಕೊರಪಿನ ಚಿತ್ತನ ಮಾನಾದಿಗೆದ ಬಗ್ಗೆ ಕಂಬಳದ ಒಂಜಿ ಪ್ರತಿಷ್ಠೆದ ಬಗ್ಗೆ ಕಂಬಳದ ಪಿರೌಡಿಪ್ಪುನ ಚಿತ್ತನ ಎರುಕಲಿನ ಸಾಂಕುನ ಚಿತ್ತನ ಕಷ್ಟದ ಬಗ್ಗೆ ದುಡ್ಡು ಕಲೆವಣ್ಣ ಬಗ್ಗೆ ದುಡ್ಡು ಬರಪುನ ಬಗ್ಗೆ ಮಾತ ಬಗ್ಗೆ ಎಲ್ಲ ಬೆಳ್ಳಿಪಾಡಿ ಕೇಶವ ಬಂಡರ್ಲು ಎಂಕಲೊಟ್ಟಿಗೆ ಪಾತೇರಿರು ಒಂದು ನಿಕ್ಲೆಗಾದು ಕಂಬಳ ಕ್ಷೇತ್ರದ ಇಂಚಿತ್ನ ಸಾಧಕರನ್ನು ಪರಿಚಯ ಮಲ್ಪನ ಇಂಚಿತ್ನ ಎಲ್ಲಿಯ ಪ್ರಯತ್ನನ ಸುದ್ದಿ ಮಲ್ದಂಡು ನನಾತ್ ಹೊಸ ಸಂಚಿಕೆಯಲ್ಲಿ ನಿಖಲ್ನ ದುಂಬು ಬರ್ರೊಂಡು ಆತನೇಟ ನಿಕ್ಲೆಗ್ ಈ ಕಂಬಳದ ವಿಶೇಷ ಕಾರ್ಯಕ್ರಮದ ನಮಸ್ಕಾರ. ಹತ್ತೂರ ಒಡೆಯನ ನಾಡಿಗೆ ಕಾಲಿಟ್ಟಿದೆ ಕಾಟನ್ ಕಿಂಗ್. ಬೇಸಿಗೆಯ ಬಿಸಿಗೆ ದೇಹವನ್ನ ಕೂಲ್ ಆಗಿರಿಸುವ ಕಾಟನ್ ಬಟ್ಟೆಗಳು ಇದೀಗ ನಿಮ್ಮೂರಿನಲ್ಲಿ. ದೇಶಾದ್ಯಂತ 230 ಶೋರೂಮ್ಗಳನ್ನ ಹೊಂದಿರುವ ಪುರುಷರ ರೆಡಿಮೇಡ್ ಉಡುಪುಗಳ ಸುಪ್ರಸಿದ್ಧ ಸಂಸ್ಥೆ. ಉತ್ತಮವಾದ ಆಂಟಿಸ್ಟೈನ್ ಹಾಗೂ ಬ್ರೀತ್ ಫ್ರೀ ಬಟ್ಟೆಗಳ ಅಪೂರ್ವ ಸಂಗ್ರಹ. ಗ್ರೌಂಡ್ ಫ್ಲೋರ್, ಜಿಎಲ್ ಕಾಂಪ್ಲೆಕ್ಸ್, ಮೇನ್ ರೋಡ್, ಪುತ್ತೂರು. ಕಾಂಟ್ಯಾಕ್ಟ್ 08251 470 541. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.